ಲಾಕ್ಡೌನ್ 24x7 ದಿನಕ್ಕೊಂದು ಕತೆ ವಿಶೇಷ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಸಿನಿಮಾ ಲೋಕ ಪಂಡ ಬಣ್ಣದ ಲೋಕ ಕಲರ್ಫುಲ್ ಲೋಕ ಆಯ್ನಿಡ್ದಾತ್ರ ಒಂಜಾತ್ ಕಣದಿ ಒಂದು ಒಳ್ಳೆ ತರಟು ಮೆನ್ಕೋಡು ಪಂದು ಕಲಾವಿದರು ನಟನಾ ಕ್ಷೇತ್ರವು ಎಂಟ್ರಿ ಕೊರ್ಪೇರು ಇಂಚ ಸಾರ ಕನ ಕಟ್ಟೊಂದು ಬಣ್ಣದ ಲೋಕೋಡು ಚಿಟ್ಟೆಯಾದ ಬಹುಭಾಷೆಡ ಅಭಿನಯ ಮಲ್ತೊಂದಿಪ್ಪುನಂಚಿತ್ನ ನಮ್ಮ ತುಳುನಾಡ ಪೊರ್ಲ ಪ್ರತಿಭೆ ಇನ್ನಿತ ನಮ್ಮ ಕಾರ್ಯಕ್ರಮ ಉಳ್ಳೇರು ಅರಣ್ಯ ಕಾರ್ಯಕ್ರಮ ಎದುಕು ನಡೆದುಂಬು ನಿಕ್ಲೆ ಮಾತರಿಗಳ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ತೂಯರೆ ಮೇರು ಮಸ್ತ್ ಕ್ಯೂಟ್ ಅಂಡ ಒಂತೆ ಜೀರಿಗೆ ಮುಂಚಿದಲಕ ಪಂಡ ಒಂತೆ ಕಾರ ಕನ್ನಡ ಸಿನಿಮಾ ಲೋಕದ ಮೂಲಕ ಸಿನಿ ಕ್ಷೇತ್ರಕ್ಕೆ ಎಂಟ್ರಿ ಕೊಡ್ದು ಹಿಂದಿ ಚಿತ್ರರಂಗಡ್ಲ ಅಭಿನಯಗೂ ಮನ ಕೊಡ್ದು ಇತ್ತೆ ಅಪ್ಪೆ ಬಾಸೆ ತುಳುಟ್ಲ ಸಿನಿಮಾ ಮಲ್ತೊಂದಿಪ್ಪುನಂಚಿತ್ನ ಲಕ್ಷಾ ಶೆಟ್ಟಿ ಬೊಳ್ಳಿ ಚುಕ್ಕಿ ಲಕ್ಷಾ ಶೆಟ್ಟಿ ಇತ್ತ ನಮ್ಮೊಟ್ಟಿಗುಲರು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಲಕ್ಷ್ಯ ಥ್ಯಾಂಕ್ ಯು. ಎಂಜೋಲ್ಲರು ಹುಷಾರುಲ್ಲ ಲಾಕ್ಡೌನ್ ಎಂಜೋಲ್ಲರು ಹುಷಾರುಲ್ಲರು ಅವಳ ಅಂಚೆನೆ ಅದೇ ನಾಲ ಚೇಂಜಸ್ ಅಂತಿನಪ್ಪಗೆ ಅಂತೂ ಇಲ್ಲ ಇತ್ತೀನಿ ಆತ್ ಡಿಫ್ರೆನ್ಸ್ ಇತ್ತೀಜಿ ಅಂಡ ಬಾಲ್ಕನಿ ಇಡ್ಪಿದಾಯ್ತು ನಾ ಗಾಡಿ ಮತ್ತೆ ಇತ್ತೀಜಿ ಅಪ್ಪಗ ಅದೇ ಇತ್ತೆ ಮಾತಿರ್ನಲ್ಲ ಒಂಜಿ ಲಾಕ್ಡೌನ್ ಒಂಜೊಂಜಿ ಕತೆ ಅಂಡ ಈ ಆಕ್ಟರ್ ಆಕ್ಟ್ರೆಸ್ ನಕ್ಲ ಒಂಜೊಂಜಿ ಕತೆ ದಯಪಂಡ ಜಿಮ್ ಇಜ್ಜಿ ಫಿಗರ್ ಮೇಂಟೈನ್ ಮಾಡ್ಬೋಡು ಶೂಟಿಂಗ್ ಪೋಯರ್ ಇಜ್ಜಿ ಸೊ ಈರ್ನೊಂಜಿ ಲಾಕ್ಡೌನ್ ಕಹಾನಿ ತೀರ ಪೊಂಡ ಇಂಚೆತ್ತಲ್ ಎನ್ನ ಜಿಮ್ ಯಾ ನಿಜನೆಲ್ಲ ಪೋಂದಿತ್ತೀಜಿ ತಿನ್ನೊಂದಿತ್ತ ಅಂಡ ಪುಟ್ಟವನ ಆಪುಜ ಅದರಪ್ಪ ಒಂಚೂರು ಹೊರಪ್ಪ ಪಕ್ಕ ಲಾಕ್ಡೌನ್ ಸ್ಟಾರ್ಟಿಂಗ್ ಪೇಂಟಿಂಗ್ ಮಲ್ತೆ ಇಲ್ಲದ ಗೋಡೆಗೆ ಪೂರ ಪೇಂಟ್ ಕೊಡ್ದಿತ್ತಾನೆ ಬಕ್ಕ ಬಾಟಲ್ ಪೇಂಟಿಂಗ್ ಮಲ್ಪಾನೆ ಬಕ್ಕ ಕರ್ಟನ್ಸ್ ಮಲ್ತೊಂದಿತ್ತೆ ಎನ್ನ ಶೂಟಿಂಗ್ ಸಾಂಗ್ ಮತ್ತೆ ಉದ್ದದ ಸೀರೆ ಬರ್ಕೊಂಡ ಅವೇನ್ ನಾನು ಯೂಸ್ ಮಲ್ಪಲಕ್ಕೆ ಒಂಚೂರು ಡ್ಯಾಮೇಜ್ ಆದಪ್ಪ ಸೊ ಅವೇನ್ ಕಟ್ ಮಲ್ತದ ಕಾಜಿ ತಿಕ್ಕಾದ ಪೂರ ಕರ್ಟನ್ ಮತ್ತ ಮಲ್ತೆ ಬಕ್ಕ ಗಾರ್ಡನಿಂಗ್ ಸ್ಟಾರ್ಟ್ ಅಂಡ್ ಮನಿ ಪ್ಲಾಂಟ್ ಪ್ರೊಪಗೇಟ್ ಮಲ್ತೊಂದಿತ್ತಿಲ್ಲಕನೆ ಗಾರ್ಡನಿಂಗ್ ಇತ್ತೆ ಕಾಯಿ ಮುಂಚಿ ಟೊಮ್ಯಾಟೊ ಪೆಪರ್ಮೆಂಟ್ ಬೇಸಿಲ್ ಪುದೀನಾ ಬಸಳೆ ಪೂರ ಚಟ್ಟಿ ನಡ್ತೆ ಬಾಲ್ಕರಿ ಬೇತಲ್ಲ ಟ್ಯಾಲೆಂಟ್ ಉಂಡು ಮಸ್ತತೆ ಗೊತ್ತಿತ್ತು ಜವ ಇದು ನೆಡ ತುಂಬ ಮಮ್ಮಿ ನಡ್ ನೆರೋದಿತ್ತಾರೆ ಇತ್ತೆ ಆರ್ ಗಿಡ ತಗೈತಲ್ ಪುನಃ ಆರೇ ನೆರ್ಪ ಮುಟ್ಟೋಡ್ ಜವೇನು ಮಂಡ ನವ ಮಲ್ಪನಾಗ ನಮಕ್ ಆಯ್ತಾ ವ್ಯಾಲ್ಯೂ ಗೊತ್ತಾಪುಣ ಅಮ್ಮನ ಅದು ಬೇತೆ ಇರ್ಲ ಮಲ್ತಂಡ ಅದು ವ್ಯಾಲ್ಯೂ ಗೊತ್ತಾಗ ಆರ್ ಕ್ಲೀನ್ ದಿಬ್ಬುಜೇರು ಅರವು ಐಗ್ ನೀರ್ ಪಡ್ನ ಬರಿಟ್ ಪೂರ ಪೂರ್ ಉಣ್ಬೇಕು ಅವು ಮಣ್ಣು ತಿತ್ತು ಮತ್ತೆ ಪೂರ್ಣ ಅವು ನರಕ ಹೊರತು ಅದೇ ಯಾನಂಡ ನೀರ್ ಪಡ್ದಪ್ಪಗನೆ వచ్చింది. ಓಕೆ ಇತ್ತೆ ಲಾಕ್ ಡೌನ್ ದಾದ ಮತ್ತ ಗೇನ್ ಮಲ್ತಾರು ದಾದ ಮತ್ತ ಲಾಸ್ ಆಡಿರೇಕ ಕಾಸ್ ಗೇನ್ ಅತ್ತ ಲಾಸ್ ಓಕೆ ಗೇನ್ ತಾಲೇಜ್ ಫ್ಯಾಮಿಲಿ ಟೈಮ್ ಮೇ ಬಿ 15 years ಮುಟ್ಟ ನಮ್ಮ ದೂರ ದೂರನೇ ಇತ್ತ ಮಮ್ಮಿ ಯಾನ್ ಅಕ್ಕ ಅದಕ್ಕೆ ಮುಟ್ಟ ಏನೆಲ್ಲ ಯಾನ್ ಬೇಲೆಡ್ ಬಿದ್ದಾಯಿ ಅಂಚಿಂಚಂಚಿಂಚ ಇತ್ತಿನ ಅಕ್ಕ ಊರಿಗೆ ಬರ್ತದಿತ್ತ 2 ವರ್ಷ ಅಂಡಲ್ಲ ಕರೆಕ್ಟ್ ನಮ್ಮ ಒಟ್ಟಿಗೆ ಇತ್ತಿನ ಬಂಡ ಒಂದು ಲಾಕ್ಡೌನ್ ಟೈಮ್ ಇದೆ ನಾನು ದಟ್ ಈಸ್ ದ ಟ್ರೆಜರ್ ಐ ಕ್ಯಾನ್ ಸೇ ಅಕ್ಕ ಮೆಗ್ದಿನ ಒಂಜಿ ಬಾಂಡಿಂಗ್ ಪಿರ ಒಟ್ಟಿಗೆ ಕೈತಲಾಂಡ್ ಅಂದ ಸತ್ಯನಾ ಕೋಲ್ಡ್ ವಾರ್ ಉಪ್ಪು ನಮ್ಮ ಅಂದ ಅನ್ಪುಜ ಉಲೇರ್ದು ಒಂತ ಬಿಡ್ತೀವಿ ಅವು ಎಂಕ್ ಬೆಚ್ಚೈತನ ಅವು ಪುಸ್ಕಾಪುಂಡು ಅಲ್ಲೇ ಬೆಚ್ಚೈತನ ಅಂತ ಬಿಡ್ತಾನ ಅವು ಕೂಲ ಗೊತ್ತಾಪುಜ ಕೂಲ ಏನಂಚ ಒಂಜಿ ವೇಳೆ ಈ ಕೊರೋನಾ ಮಿನಿ ಲಾಕ್ಡೌನ್ ಇಜ್ಜಿಂಡ ದಾದ ಮತ್ತ ಲೈಫ್ ಡೆವಲಪ್ಮೆಂಟ್ ಆತು ಧೀರನ್ ರಿಲೀಸ್ ಆತು ಬಕ್ಕ ಸ್ಟೋನ್ ಡೈರಿದೆಲ್ಲ ವರ್ಕ್ ಕಂಪ್ಲೀಟ್ ಆತು ಬಕ್ಕ ರಾಕೆಟ್ ಕಂಪ್ಲೀಟ್ ಆತು ತೋ ಜಿ 2-3 ಮೂವಿ ರಿಲೀಸ್ ಆಗಿತ್ತು ಫಿಲ್ಮ್ ಕೆರಿಯರ್ ನಲ್ಲ ಮಿತ್ತು ಪೋತು ಮಸ್ತ್ ಅತ್ತೆ ಒಂಜಿ ಕೊರೋನಾ ಬತ್ತದು ಬಟ್ ಇಟ್ಸ್ ಓಕೆ ನಲ್ಲ ಉಂಡು ಲೈಫ್ ಇನಿ ಅತ್ತನ ಎಲ್ಲ ಮನ್ಪುಲೆ ಎಸ್ ಅಂಚನೆ ಮಾಡಲಿಂಗ್ ಇರೋದಲ್ಲ ಇಂಟ್ರೆಸ್ಟ್ ಇಜ್ಜಾನಂದಕ್ಕೆಂದ ಅಂಡ್ಲ ಆಕ್ಟಿಂಗ್ ಫೀಲ್ಡ್ಗೆ ಬರ್ತಾರೆ ದುಂಬು ಅಕ್ಕ ನಾಟಕ ಹುಡುಕ್ನಾಗ ಮತ್ತೆ ಹೆಂಗ್ ಕೊನತ್ತೀರಿ ಎಂಚ ಇಲ್ಲ ನಾ ನಾಟಕಾಗ ಆಕ್ಟಿಂಗ್ ಹಿಂಗ್ ಮಲ್ಪರೆ ಜಪುರ ಅಂದ ಪಕ್ಕ ಆಕ್ಟಿಂಗ್ ನ ಇಂಟ್ರೆಸ್ಟ್ ಇತ್ತಿಜಿ ಮಾಡಲಿಂಗ್ ಲ ಇಂಚಿನ ಗೋಲ್ಡ್ ಫೋಟೋಗ್ರಫಿ ಆಕ್ಚುಲಿ ಯಾರು ಮಲ್ತೀನಿ ಅಕ್ಕನ ಶೂಟ್ ಪ್ಲಾನ್ ಮಲ್ತೀನಿ ಬಟ್ ಲಾಸ್ಟ್ ಮೂಮೆಂಟ್ ಅಕ್ಕ ಬಂಡಲ್ ಇಜ್ಜಿ ಹಿಂಗ್ ಆಪುಜಿ ಬಿಸಿ ಇತ್ತಲ್ಲ ಅದನ್ನ ಆಯ್ತು ಪಕ್ಕ ಯಾನ್ ಬಂಡೆ ಚಲೋ ಯಾನ್ ಎನ್ನ ಶೂಟ್ ಮಲ್ಪಗಾನ ನಾವು ಅವು ಪಂಡಿತ ಟೈಮ್ ಪಾಸ್ ಶೂಟ್ ಮಾಡ್ತೀನಿ ಲಿಟ್ರಲಿ ಟೈಮ್ ಪಾಸ್ ಶೂಟ್ ಮಾಡ್ತೀನಿ ಬಟ್ ಅವು ಲಾಯ್ಕ್ ಬತ್ತಂಡು ಟು ಬಿ ಫ್ರಾಂಕ್ ಲಾಯ್ಕ್ ಬತ್ತದ ಸೀರಿಯಲ್ಸ್ ಪೂರ ಕಾಲ್ ಬರೋ ಶುರು ಅಂಡು ಆಯ್ತು ಪಕ್ಕ ಮೂವಿ ಇರೇಗ್ಲ ಮಲ್ಪಗಂದಾಂಡು ಇಜಿ 2017 7th of December
ಫೋಟೋಶೂಟ್ ಮಾಡ್ತೀನಿ 9th ಅಪ್ಲೋಡ್ ಮಾಡ್ತೀನಿ 20th ನನಗೆ ಫಸ್ಟ್ ಮೂವಿ ಆಫರ್ ಬರ್ತದೆ 28th ಕನ್ಫರ್ಮ್ ಮಾಡಿ ಫಸ್ಟ್ಗೆ ಜಾಬ್ ಹೊಡಿಯ ಓ ದಾ ಜಾಬ್ ಮಾಡ್ತಾರೆ ಕಾರ್ಪೊರೇಟ್ ಫೀಲ್ಡ್ HR ಸ್ಟರ್ಲಿಂಗ್ ಅಂದ್ರೆ HR ಡಿಪಾರ್ಟ್ಮೆಂಟ್ ನಮ್ಮ ವೆರಿಫಿಕೇಶನ್ ಡಾಕ್ಯುಮೆಂಟ್ ವೆರಿಫಿಕೇಶನ್ ಮಾಡ್ತೊಂದಿತ್ತೆ ಅತ್ತಿತ್ತೆ ಅಕ್ಕ ಚೈಲ್ಡ್ ಆರ್ಟಿಸ್ಟ್ ಆಗಿತ್ತಿರು ನಮ್ಮ ಮೋಕೆದ ಚಿಂಪು ಶಿಲ್ಪ ಅನ್ಪನಮ ಆರ ಪುದರೆ ಮರ್ತೋಪ್ನೆಗ್ಲೆ ಚೈತ್ರ ಅಂದಲ್ಲ ಎಂಗ್ಲೆ ಪುರ ಶಿಲ್ಪ ಆರತೆ ಇದು ಆರ್ ಚೈಲ್ಡ್ ಆರ್ಟಿಸ್ಟ್ ಆದಿಪ್ಪುನಗ ಮಾತಾರೆ ಇತ್ತೆಲ ಅರೆಗ್ಲೊಂಜಿ ಅರೆಗಾಯಿನ ಒಂಜಿ ಅಭಿಮಾನಿ ಬಳಗೊಂಡು ಅಂಜಪುರ ಇಪ್ಪುನಗ ಇರಗ ಅಪ್ಪಗ ನೈಜ ಯಾನ್ಲ ಆಕ್ಟಿಂಗ್ ಫೀಲ್ಡ್ ಪೋಡುಂದು ಅನಿಸಿನೆಜ್ಜ ಹೆಜ್ಜಿ ಅಂಚ ಫೀಲ್ ಆಗುತ್ತೆ ಎಂಕ ಡೈರೆಕ್ಷನ್ ಒಂಚೂರು ಇಂಟ್ರೆಸ್ಟ್ ಇತ್ತು ಅಪ್ಪ ಪನೋದಿತ್ತೇನು ಬಟ್ ಹಿಂಗ್ ಆಕ್ಚುಲಿ ಗೊತ್ತಿತ್ತು ಜಿ ಹಾ ಹಿಂಗ್ ಕಾವಲಿಂದ ಬಟ್ ಬರ್ಚಿತ್ತು ಹಾ ಬಿಕಾಸ್ ಒಲ್ಪಲ ಪೂರ್ಣ ಚೈತ್ರನ ಮೆಗ್ದಿ ಬಂದ ಹಿಂಗ್ ಐಟಿ ಖುಷಿ ತಿತ್ತೇನು ಪೂರ್ಣ ಚೈತ್ರನ ಮೆಗ್ದಿನ್ ಗುರ್ತಾದ್ನ ಏನ್ ಚೈತ್ರನ ಮೆಗ್ದಿ ಅನ್ನೋದು ಐಡಿ ಜನ ಪನೋದಿತ್ತೆ ಯಾನ್ ಚೈತ್ರನ ಮೆಗ್ದಿ ದುಂಪನು ಅಂತಾರ ಎಲ್ಲೇ ಪುನಾಗ ಕುಟುದ ಬರೋದೇ ಯಾನ್ ಕಾಪಿ ಕರ್ನಾಟಕ ಚೈತ್ರ ಒಳ್ಳೆದ ಅನ್ನ ಮೆಗ್ದಿ ಅನ್ನು ಆತಿಟ್ ಖುಷಿ ತಿತ್ತು ಹಿಂಗ ಅವು ಆಕ್ಟಿಂಗ್ ಅವು ಮತ್ತೆ ಇಂಟ್ರೆಸ್ಟ್ ಇತ್ತೀಜಿ ಯಾನ್ ದಾದ ಮಲ್ಪನ್ ಹೆಂಗ್ ಗೊತ್ತಿದ್ದೀಜಿ ಮಲ್ಲಾಯ್ ಬೊಕ್ಕ ಯಾನ್ ಕಲ್ಪನಟ್ಟು ಹುಷಾರ್ ಇತ್ತೀಜಿ ಮಾತೆಲ್ಲ ಅವು ಅವಡು ಉಂದೋಡು ಯಾನ್ IAS ಔಟ್ ಬನೋದಿತ್ತೆ ಅವು ಬೊಕೊಡ್ತಿ ಫ್ರೆಂಡ್ ಬನೋಯ್ತಲ್ಲ ಲೈಕ್ ಯಾನ್ ಬನೋತೀನಿ ಬೊಕ್ಕ ಇಂಟ್ರೆಸ್ಟ್ ಇರತ್ತೆ ಬಟ್ ಹೆಂಗ್ ದಾದ ಆಪಿನ ಪನ್ಪಿನದಲ್ಲ ಹೋಪ್ಸ್ ಇತ್ತೀಜಿ ಒಂದು ಅಕಸ್ಮಾತ್ ಮೇ ಬಿ ಬೈ ಚಾನ್ಸ್ ಅದೇ ಫಸ್ಟ್ ಫಿಲ್ಮ್ ಜಿಲ್ಕಾ ಹಾ ಎಂಚೆತ್ತನಾಯ್ತು ಒಂಜಿ ಅನುಭವ ಜಿಲ್ಕಾ ಯಾನ್ ಒಂಜಿ ಕಿನ್ನಿ ಆನೆ ಉಪ್ಪುಣದ ಆನೆದ ಕಿನ್ನಿ ಅವು ಇಂಚ ಬಿಂಗಿರಿ ಕಟ್ಟೊಂದು ಉಪ್ಪುಣಿ ಯಾನ್ ಸೆಟ್ಟಡ್ ಅಂಚ ಇತ್ತೆ ಯಾನ್ ಲಿಟ್ರಲಿ ಅಂಚತೆ ಹಿಂಗ್ ಗೊತ್ತಿತ್ತು ಜಿ ಹೌ ಟು ಬಿಹೇವ್ ಅವ್ ಮತ ಜಿಲ್ಕಾಡ್ ಮೇ ಬಿ ದೇ ಥಾಟ್ ಮೀ ಒಂಜಿ ಕಂಫರ್ಟ್ ಝೋನ್ ದಿಯರ್ ಶೂಟಿಂಗ್ ದ ಎಂಕದಲ್ಲ ಪೊಸತ್ತನ್ ಫೀಲ್ ಆವಂದಿತ್ತು ಜಿ ಬಿಕಾಸ್ ಕ್ಯಾಮರಾದ ಇರೋ ಕ್ಯಾಮರಾ ಆಂಗಲ್ ಅವು ಬೊಕ್ಕ ನರ್ವಸ್ನೆಸ್ ಅವು ಪೂರ ಹಿಂಗ್ ಪ್ರಾಕ್ಟೀಸ್ ಇಡಕುಲ್ಲು ಗೆಪ್ಪದಿರ್ ಸೊ ಹಿಂಗ್ ಪೋಡಿಗೆ ಅವು ಪೋಡಿಗೆ ಇತ್ತಿಜಿ ಬೊಕ್ಕ ಇಂಚ ಸೆಟ್ಟಡ್ ಪೂರ ಯಾನ್ ಮುಲ್ಪತ್ ಅಲ್ಪತ್ ಮುಲ್ಪ ಬಿಂಗಿರ್ಲಕ ಬಲಿ ಬರೋದಿತ್ತೆ ಬೊಕ್ಕ ಹೊರ ಹೆಂಗ್ ಕವಿಷ ನೆರ್ದು ಕುಲ್ಲೈ ಬೊಕ್ಕ ಯಾನ್ ದೇನ್ ಐ ರಿಯಲೈಸ್ ಓಕೆ ಯಾನ್ ಸೀರಿಯಸ್ನೆಸ್ ಗೊತ್ತನ್ ಬೊಕ್ಕ ಈ ಫಿಲ್ಮ್ ದಲ ಆಡಿಷನ್ಸ್ ದಲ ಇಜ್ಜಾಣ ಇತ್ತಂಡು ಆಕ್ಚುಲಿ ಒಂಜಿ 7-8 months ಬ್ಯಾಕ್ ಇಂಕೇರ ಫ್ಲೈಯರ್ ಕಡಬುಡ್ದಿತ್ತೆ ಇಂಚಿಂಚ ಓ ಮೂವಿದ ಉಂಡು ಕಡಬುಡ್ಲ ನಿನ್ನ ಫೋಟೋಸ್ ಅಪ್ಪಗ ಓ ಅಂಜಿ ಯಾರ ಮೊಬೈಲ್ ಇದನ್ನ ಕೆಲವು 2-3 ಫೋಟೋ ಕಡಬುಡ್ದಿತ್ತೆ ಸುದ್ದಿಲ್ಲ ಇಜ್ಜಿ ರಿಪ್ಲೈ ಇತ್ತಿಜಕ್ ಬೊಕ್ಕ ಒಂದು ಫೋಟೋಶೂಟ್ ಆಯ್ ಬೊಕ್ಕ ಆಯ್ನ ಖುದ್ದಾದ್ ಕಾಂಟ್ಯಾಕ್ಟ್ ಮಾಡ್ತೀನಿ ನಾನು ಫೋಟೋಶೂಟ್ ಆಯ್ಬೇಕು ಖುದ್ದಾದ್ ಕಾಂಟ್ಯಾಕ್ಟ್ ಮಾಡ್ತೆ ಲೆಟ್ಟಿ ಅವಳ ಪೋನಾಗ ಉಲ್ಲಾಸ್ ನಗರ್ ಇಂಚ ಪನ್ಪಿನೇಕ ಉಲ್ಲಾಸ್ ನಗರ್ ಅಂತ ರಿಸ್ಕಿ ಓಡ್ತಿ ಪೋನಾಗ ಮತ್ತ ಅನ್ಸೈತೇನೆ ನನ್ನ ಆಫೀಸ್ದ ಫ್ರೆಂಡ್ ಗಾಡಿಡ್ ಬರ್ತದು ಈ ಕಾಲ್ ಆನ್ ದಿಲ್ಲ ಈ ಅಪ್ಪಣ ಪೋಡಿಗೆ ಉಂಡು ಗೊತ್ತಾಗ ಅಲ್ಲಿ ಪೋದು ಅಂಚದಲ್ಲ ಎತ್ತನ ಪನಿ ಅನ್ ಮೂಲೆ ಉಲ್ಲೆ ತಿತ್ತೆ ಉಲ್ಲೆ ರಪ್ಪ ಬರ್ಪೆ ಆಯ್ ಮಸ್ತ್ ಉದ್ದ ಇಂಚ ತೋರೊಲ್ಲಿ ಎಮ್ಮಣಿ ಆ ಮೂಲೆ ತಿತ್ತೆ ಉಲ್ಲೆ ಬರ್ಪೆರಪ್ಪ ಅಂದು ಅಂಚಪುರ ಆತ್ಮದ ಸಿಚುವೇಶನ್ ಮಲ್ತು ಪೋತೀನಿ ಅವ್ಳು ಪೋಯ್ಬೇಕೆ ಪಂಡೆ ಕಾಲ್ ಕಟ್ ಮಾಡ್ದೆ ಮಲ್ಲಿ ಇದು ಸೇಫ್ ಇನಫ್ ಪಂಡೆ ಅವು ಏರಿಯಾ ಅಂಚೈತನು ಉಲಾಯ್ ಅದು ಉಲಾಯ್ದು ಒಂಜಿ ರೂಮ್ ಇರ್ತೀನಿ ಆಫೀಸ್ದ ಸೊ ಆಡಿಷನ್ ಪಂಡ ಅಂಚ ಆಡಿಷನ್ ಲಾಗ ಗೆತ್ತೊಂಡಿದ್ಯಾರು ಎಂಡ ಪಾತಿರಿಯರು ಬಕ್ಕ ಯಾನಕುಲು ಇಂಚಿನ ಬಂಡಿರ ಅವೆನ್ ಡಿಟ್ಟು ಅಕ್ಕಗೆ ಫೋನ್ ಮಾಡ್ತು ಪಂಡೆ ಅಕ್ಕ ಇಂಚಾಗೆ ಇದಾದ ಪೋ ನಿಕ್ಕಿಸ್ತೈತನ ಪೋಲ ತೊಂದರೆ ಹೆಚ್ಚು ಪಂಡ ಓಕೆ ಅಣ್ಣತೆ ಇತ್ತೆ ಕುಡ್ಲದಕ್ಲಿಗೆ ಮಲ್ಲ ಪ್ರಾಬ್ಲಮ್ ಪಂಡ ಕನ್ನಡ ಮೂಲತ ಕನ್ನಡಗಳ ಬ್ಯಾಂಗ್ಳೂರ್ ಕನ್ನಡ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಇರೇ ಕನ್ನಡ ಒಂತೊಂತೆ ಬಟ್ ಕರೆಕ್ಟ್ ಆಗಿ ಬರೋದು ಜನ ನಿಂಗೆ ಗೊತ್ತುಂಟು ಕರೆಕ್ಟ್ ಬರೋದು ಜಿ ಏತ್ ಎಂಚ ಮ್ಯಾನೇಜ್ ಮಾಡಿ 6th ಮುಟ್ಟ CBSE ನಮ್ಗೆ ಅಲ್ಪ ಕನ್ನಡ ಪಾತ್ರ ಎಲ್ಲ ಹೊಡಿತ್ತು ಜಿ ಸಂಸ್ಕೃತ ಇರ್ತೀನಿ ಕನ್ನಡದ ಬದಲು ಹಿಂದಿ ಇಂಗ್ಲಿಷ್ ಸಂಸ್ಕೃತ ಐದು ಬೊಕ್ಕ ಅಲ್ಪ ಸ್ಕೂಲ್ ಹುಡ್ದೆ ನನ್ ದೆಪ್ಪೆರಾಯರು ಪಣ ಜೋರ್ ಇತ್ತ ಅಂಚ ಐಕ್ ಮಮ್ಮಿ ಅಕುಲ್ ದೆಪ್ಪನಿರ್ದು ಮೇರೆ ದೆತ್ತನು ಹಾಸ್ಟೆಲ್ ಪಾಡಿಯರು ಅವಳು ಫಸ್ಟ್ ಲ್ಯಾಂಗ್ವೇಜ್ ಕನ್ನಡ ಇಂಕ ಕನ್ನಡ ನೂಡಲ್ಸ್ ಲಾಗ ತೋಜ ಹಿಂಗ್ ಹೋದ್ರೆ ಆ ಇಲ್ಲ ಬರ್ಪುಜಿ ಅಲ್ಪ ಪೂರ ಯಾಮ್ ಬುಲ್ತೊಂದೈತೆ ಸುರು ಬೊಕ ಅಲ್ಪ ಸಂತೋಷನ್ ಒಂದ್ ಸರ್ ಇರ್ತಾರೆ ಮೇ ಬಿ ಸಂತೋಷ್ ನೇಮ್ ಇಸ್ ವೆರಿ ಲಕ್ಕಿ ಟು ಮೀ ಸಂತೋಷನ್ ಸರ್ ಇರ್ತಾರೆ ಆರೆ ನನ್ ಕುಲ್ಲಾದಿದ್ ಆರ್ ಎಂಕ್ ಕಲ್ಪಾದ್ ಎಂಚ ಬರೆಪಿನಿ ಅವು ಮತ ಆರ್ ಸ್ಪೆಷಲ್ ಕ್ಲಾಸ್ ಗೆತ್ತೊಂದು ಆರ್ಲ PT ಸರ್ ಅಕುಲ್ ರಡ್ಜನ್ಲ ಎಂಕ ಕನ್ನಡ ಕಲ್ಪಾಯ್ನ್ ಯಾವ ಓದರೆ ಬರ ಒಂತಂಡ್ಲ ಕಲ್ತೀನಿ ಅಲ್ಪಾಡ್
ಐದು ಬೊಕ್ಕ ಸ್ಕೂಲುಳ್ಳ 9th ಫೇಲ್ ಯಾನು ಕನ್ನಡ ರೀ ಎಕ್ಸಾಮ್ ಕಟ್ಟದ ಪಾಸ್ ಪಾತೆರ್ನ ಇಲ್ಲಡತ್ತು ಪಿದೈಲ ಓಲ್ ಪಾತೆರು ಬಸ್ತ ಕಂಡಕ್ಟರ್ ನಕ್ಲು ತುಳುಡು ಪಾತೆರ್ನು ಅಂದೆ ತೋಲ್ ಕನ್ನಡ ಪಾತೆರ್ನ ಆಪ್ಷನ್ ಇತ್ತು ಅಲ್ಪ ಮೊಕಲ್ನೊಟ್ಟಿಗೆ ಕವಿಶನಕಲ್ನೊಟ್ಟಿಗೆ ಸೇರ್ದು ಕುಂದಾಪುರ ಕನ್ನಡ ಕಲ್ತೇನೆ ಕುಂದಾಪುರ ಕನ್ನಡ ಅವು ಬೇತೇನೆ ಇತ್ತೇನೆ ಮೂವಿ ಕನೆಕ್ಟ್ ಆಗೊಂದಿತ್ತು ಸೊ ಆಯ್ತ ಡಬ್ಬಿಂಗ್ಲ ಯಾರು ಮಲ್ದಿನ ಅತ್ತ ಜಿಲ್ಕದ ಬೇತೆ ಎಡನ ಮಲ್ಪಾದಿನ ಬಕ್ಕ ಬಕ್ಕ ಯಾನ್ ಇತ್ತ ಓಕೆ ಬಟ್ ಸೀರಿಯಲ್ ಒಂಜಿ ನಡು ಪೋದಿತ್ತು ಆಡಿಷನ್ಗೆ ಐಟಾಕ್ಲಿಗೆ ನಾ ಕನ್ನಡಗೆ ಇಂದ ಮಂಡಿ ಲ ಅಕ್ಕಲಗ ಲ ಪ್ರಾಬ್ಲಮ್ ಅತ್ತು ಅಣ್ಣ ಪಂಡ್ರ ಬರೋದು ಸ್ಪಷ್ಟತೆ ಇತ್ತು ಸ್ಪಷ್ಟತೆ ಅಂಚ ಬಕ್ಕ ಪಿರಗಡ ಬುಡಿಯರು ಸೀರಿಯಲ್ ಇತ್ತು ನಾನು ஒரு காலர் இடையில இருக்கீட பாத்துறேன் ஹலோ ഹലോ ஹலோ நமஸ்தே ஏருந்து ഞാൻ യതീഷ് പൂജാരി ಬಂದು ಹಾಯ್ ಅಚ್ಚಣ್ಣ ಬಕ ಏನ್ ಚಲ್ಲರ್ಗೆ ಯಾ ಹುಷಾರಿಲ್ಲ ಇರನ್ ಚೊಲ್ಲಾರು ಸೂಪರ್ ಬಾರಿ ಐತೆ ಪ್ರೋಗ್ರಾಮ್ ఏం చెప్పండి సార్ లక్ష సినిమా క్షేత్రడు మిత్తు మిత్తు పోందుల్లరు దాదమన్ పరు అరేకు ಸೂಪರ್ ಆರು ಪನ್ನಕನೆ ಆನೆದ ಮರಿ ಪನ್ಪೇರದು ಅಂಚೆನೆ ತಟ್ಟಡು ದೇಪಂಡ ಸಕಲಕ ಭೂಮುಡು ಯಾನ್ ಆರ್ನ ಆಪೋಸಿಟ್ ಪಾರ್ಟ್ ಮಾಡ್ತಿತ್ತು ವಿಲನ್ ಏ ಯಾನ್ ಆತ ಜೋರಿತ್ತು ಜಿ ಒಕ್ಕಡೆ ಆನೆದ ಮರಿಲಕನೆ ಪಂಡ ಮಿಂಗಲ ಅಂತೀರಿ ಪಂಡ ಒಂಜಿ ಮಲ್ಲಾದಿಗೆ ಔಪುರದ ಲಚ್ಚಿ ಪಂಡ ಮಾತಾಡ ಈ ಸಟ್ಟ ಯೂನಿಟ್ ತಗೊಳ್ಳೋಡು ಆರ್ನೊಂಜಿ ಫೇವ್ರೇಟ್ ಅಜ್ಜರ್ ಇರ್ತಾರೆ ಯೂನಿಟ್ ಈಗ ಯೂನಿಟ್ ಗಾಡಿದ ಯಾನ್ ಅಕಲ್ನೊಟ್ಟಿಗೆ ಬೋದು ಪಾತಿರ್ನು ಓಕೆ ಅಕಲ್ನೊಟ್ಟು ಪಾತಿರ್ನು ಓ ವಿಷಯ ಇಡ್ಲ ಎಡ್ಡೆ ಎಡ್ಡೆ ಕಲಾವಿದೆ ಅಂಚ ಸಕಲಕ ಭೂಮಿ ಮುಡಿನ ಮಂದಿರ ಧರ್ತಿದ್ದೀರಿ ಮಂಡೆ ಧರ್ತಿದ್ದೀರಾ ಆಂದಿ ಬಂದ್ರೆ ಮಂಡೆ ಧರ್ತಿದಿರೋದು ಮಾತ್ರ ಬಂದು ಮಂಡೆ ಧರ್ತದೆ ಬಂದು ಪಂಡ ಸಿನಿಮಾಡು ನೆಗೆಟಿವ್ ರೋಲ್ ಪಾಡ್ದಿಲ್ಲ ಓಕೆ ಅಂಚ ಆರು ಹೀರೋಯಿನ್ ಅದು ಮಾಡ್ಕೊಂಡಿಲ್ಲ ಫಿಲ್ಮ್ ಅಂಚ ಏಪರ್ ರಿಲೀಸ್ ಆಪನ್ ಮೂವಿ ರಿಲೀಸ್ ಆತೋಡಿ ತೊಟ್ಟು ಇತ್ತೆ ಕೊರೋನಾ ನಾನು ಇತ್ತೆ ರಿಲೀಸ್ ಮಾಡ್ತೀನಲ್ಲ ಕೊರೋನಾದ ವೈರಸ್ ಮಾತ್ರ ತೂಡವು ನಿಜ ಫೈನಲ್ ಆತನ ಡಬ್ಬಿಂಗ್ ಆತನ ಎಡಿಟಿಂಗ್ ಆತನ ಪೂರ ಆತನ ನಾನು ಕೊರೋನಾ ಪೋಯರ್ ಒಂಜಿ ಕಾಪ್ನ ಅದೇ ಓಕೆ ಐನಾ ಕೊರೋನಾ ಪಾಡ್ ಮೂವಿ ರಿಲೀಸ್ ಆರೆ ಎಂಕುಲ್ಲ ಕಾತೊಂದುಲ್ಲ ಆಲ್ ದಿ ಬೆಸ್ಟ್ ನಿಕ್ಲ ಟೀಮ್ ಓಕೆನಾ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಪಾತೆರ್ನಿಕ ಎಸ್ ಆನೆದ ಕಿನ್ನಿ ಪನ್ಲೆಕರ ಅಂಚನೆಗೆ ಎಂಗ ಆನೆ ಮಸ್ತ್ ಇಷ್ಟ ಆನೆ ಬಣ್ಣ ಒಂಜರ ವರ್ಷ ಮುಟ್ಟ ಎನ್ನ ಇನ್ಸ್ಟಾಗ್ರಾಮ್ ಕಾಣಲ್ ಅಕ್ಕದೆ ಆನೆದ ಪೋಸ್ಟ್ ಪಾಡೊಂದಿತ್ತೆ ಇಂಚಪ್ಪಗ ಉಂತೆ ಎಂಗೆ ಇಷ್ಟ ಆತ ಆಗ್ಲೇ ಬಾಕಿದಾಯ್ತು ಅಲ್ಲೇ ಹೇಳಂಚಿ ಯಾರೇ ತೂಪ ಓಕೆ ಎಂಗ ಆನೆ ಮಸ್ತ್ ಬಣ ಮಸ್ತ್ ಇಷ್ಟ ಎವ್ರಿ ಡೇ ಐ ಕೀಪ್ ಪೋಸ್ಟಿಂಗ್ ಅಂಡ್ ಎಂಕ್ ಬೇತೆಕುಲ್ ಏರ್ ಒಂಜಿ ಪೋಸ್ಟ್ ಉಂಡಲ್ಲ ಆನೆದ ಹೆಂಗ್ ಬರ್ಪುಂಡು ಅವ್ನು ಗುರ್ತೊಪ್ಪಡ್ ಅಕ್ಲಿಗ್ರಪ್ಪ ಲಕ್ಷ ಗಾನ ಇಷ್ಟ ಗಾಡ ಹೊಡ್ಪೇರ ಜಿಲ್ಕಾ ಸಿನಿಮಾಡು ಟಾಮ್ ಬಾಯ್ ಪಾರ್ಟ್ ರಿಯಲ್ ಲೈಫ್ ಡೆಂಚ ನಾಟ್ ಟಾಮ್ ಬಾಯ್ ಬಟ್ ಏನ್ చెప్పారు ఓపెన్ మైండెడ్ ಓಪನ್ ಮೈಂಡೆಡ್ ಒರರ ಒಂಚೂರು ಪೆದಂ ಪಾತಿರ್ ಪೋಪು ತೋ ಜನಕ್ಲೆಗ ಅಪುಣ್ಯ ಮಸ್ತ್ ರೂಡ್ ಉಳ್ಳೆ ಅಂದ್ರೆ ಅವು ಆಕ್ಚುಲಿ ಜೆನ್ಯುನ್ಲಿ ಪಾತಿರ್ನದ ಒಂಚೂರು ಇಲ್ಲಡು ಮಮ್ಮಿಡ ಅಕ್ಕಡತ್ತು ಮಮ್ಮಿಡ ಅವು ಆರ್ ಪನ್ನೆಗ್ ಉಲ್ಟಾ ಪಂಡದ ಅಭ್ಯಾಸ ಓಕೆ ಮಲ್ಪನ್ನೆ ಇದು ಮಲ್ಪುಜಿಂದೆ ಅವು ಒಂಚೂರು ಅಲ್ಪ ಕನೆಕ್ಟ್ ಆದ ಮೇ ಬಿ ರೂಡ್ ಫೀಲ್ ಆಪುನ್ ಜನಕ್ಲೆ ಬಟ್ ನಾಟ್ ಆಕ್ಚುಲಿ ರೂಡ್ ಒಂದು ಸರ್ಪ್ರೈಸ್ ಕಾಲ್ ಉಂಡು ಇರಗ ಏರಿಂದ ಗೆಸ್ ಮಾಡ್ತೀರಾ हेलो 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 नमस्ते हेलो नमस्ते इधर लक्षा जी हम आपका बड़ा फैन है आप अच्छा करता है आप अच्छा है आप ಅತಿ ತುಳು ಬರ್ಪುಣ ತುಳುಡು ಬರ್ತಲ್ಲಿ ಈ ನಮ್ಮನೆ ಹಿಂದಿನ ಕೆಟ್ಟರೆ ಬಲ್ಲಿ ಅಂಕಿತಾನಾ ಪಟ್ಲ ತುಳು ಎಂಕು ತೊಡಿ ಬರ್ಪುಂಡು ತುಳು ಇರ್ನ ಆಕ್ಟಿಂಗ್ ಪೊರ್ಲಾಪುಂಡವೇ ಥ್ಯಾಂಕ್ ಯು ಐ ನೋ ದಿಸ್ ಅಂಕಿತಾ ಪಟ್ಲ ಪಂಡ ಏರವು ಅಂಕಿತಾ ಪಟ್ಲ ಎನ್ನ ಕೋ ಆಕ್ಟ್ರೆಸ್ ರಾಕೆಟೆಡ್ ಬಾನದಾರಿಯಲ್ಲಿ ಅಕ್ಕ ಇವಾ ವಾಯ್ಸ್ ಪಾತಿರ್ನಿ ಅಂಚಲ ಅಕ್ಕ ಬರ್ಪುಣ ಅತ್ ಆಕ್ಚುಲಿ ಎನ್ನಲ್ಲ ವಾಯ್ಸ್ ಒಂಜೆಲಕೊಂಡು ಅಂದ್ರೆ ಆ ಮಂಗ ಮತ್ತೆ ಅಂಚ ಐ ಕ್ಯಾನ್ ಹಿಂದಿ ಬರ್ತೀನಿ ನನ್ನ ಗೊತ್ತಾಗಿ ಕೊಡ್ತೀನಿ ಥ್ಯಾಂಕ್ ಯು ಯಾ ವೆಲ್ಕಮ್ ಓಕೆ ಈ ತಾನೆ ಕಟ್ಟದ ಗೊತ್ತ ಮುಳ್ಪರ್ದು ಅವು ರಾಯರ ಬಲ್ಲಿ ಅಚ್ಚಾ
ಓಕೆ ಬಕ್ಕ ಪವಿತ್ರ ಇಂಚೊಲ್ಲರು ಯಾನ್ ಸೌಖ್ಯ ಅಲ್ಲ ಇರಂಚೊಲ್ಲರು ಪೆಪರ ಪರರೆ ಮುಗಿಡಾ ಶೂಟಿಂಗ್ ಶೂಟಿಂಗ್ ಮುಗಿದು ನಮ್ಮ ಕಾತು ಪುಲ್ದ ಮಾರೆ ಅಕ್ಕ ಬರ್ಸಾರೊಂದುಂಡ ಹೆಚ್ಚು ಹೆಚ್ಚು ಎಂಕುಲ್ ಕಾತಂದುಲ್ಲ ಮೂವಿ ತೂಯರೆ ಓಕೆನಾ ಓ ಮೂವಿ ತೂಯರೆ ಎಂಕುಲ್ ಕಾತಂದುಲ್ಲ ಹಾ ಡಿಸೆಂಬರ್ 18 ಟಿಕೆಟ್ ಗೆತ್ತುಂಟು ಲೆವೆ ಟಿಕೆಟ್ ಗೆತ್ತುಂಟುಲೆ ಓಕೆ ಓಕೆ ಅಂಚನೆ ಈರೊಂಜಿ ಕಡಪುಡ್ದನ ವಿಡಿಯೋನು ಐನ್ ಬೊಕ್ಕ ಟೆಲಿಕಾಸ್ಟ್ ಮಲ್ಪುಗ ಅಂದುಲ್ಲ ದಾದ ಕಡೆ ಬಿಡ್ತಾ ಒಂದ್ ಸರ್ಪ್ರೈಸ್ ವಿಡಿಯೋ ಒಂಜಿ ಕೊಡ್ತೀರ ಹಾ ಅಂದ ಪಾಡ್ಲೆ ಅವನ್ ಪಾಡೊಂದುಗೊಳ್ಳೊಡ್ಸಿ ಓಕೆ ಓಕೆ ಪಾಡ್ಗ ಥ್ಯಾಂಕ್ ಯು ಯಾನ್ ಗೆಸ್ ಮಾಡ್ಬಿಡು ಎಲ್ಲಿ ಒಪ್ನಾಗದ ವಿಡಿಯೋ ಮೋಸ್ಟ್ಲಿ ಇಚ್ಚಪ್ಪ ಏರ್ ಬಂದಿರಿ ಓಕೆ ಇಂದಿನ ಓಕೆ ತೆಂಕ್ ಒಂಜಿ ಪಲ್ಲೆ ಅಕ್ಕ ಮೆಗ್ದಿರ್ಕ್ಲು ಎಂಜೋಲಾರು ಇತ್ತಿಲ್ಲ ಕೊಲ್ಲ ಅದಿದ್ದ ಕಾಲ್ ಮಾಡ್ಬಿಡ ಅಕ್ಕ ಹಾ ಅವು ದಾದ ಪನ್ಪು ನಮ್ಮ ಬಾಕಿ ಸಿಸ್ಟರ್ಸ್ ಲಕ सेले कटना मत इच्छी एंड अपने काम से काम रखते दाल बेल इतना पूद पंड अल्ल इतना पंडल या मलते आते नम जास्ती अವು ಬಾಕಿ ದ ಸಿಸ್ಟರ್ಸ್ ಅಂಡ್ ಫ್ರೆಂಡ್ಸ್ ಪನ್ಲಕ ಅಂಚ ಆ ಲೆವೆಲ್ ಇಚ್ಚ ಬಿಕಾಸ್ ಎಲ್ಲಿರ್ದಿಂಚಿ ಆಲ್ ಐ ಥಿಂಕ್ ಮಮ್ಮಿ ಇಸ್ ಲೈಕ್ ಅ ಸಿಸ್ಟರ್ ಅಂಡ್ ಅಕ್ಕ ಇಸ್ ಲೈಕ್ ಅ ಮದರ್ ಅಂಚಿನ ರಿಲೇಷನ್ ಎಂಕ್ಲಿಗ ಚೈತ್ರ ಆರು ಮಸ್ತ್ ಜೋರುಂದು ಗೊತ್ತುಂಡು ಆ ಟಾಪ್ ಐದು ಪಕ್ಕ ಗೊತ್ತುಂಡು ಇರೆಗ್ಲ ದಾದ ಡಿಫರೆನ್ಸ್ ಪಲ್ಲೆ ಅದನ್ನು ಗೊತ್ತಾಪ್ಜ ಆಲ್ ಒರೆನೆ ತುರಿಂಚ ಪಾತಿನಿಕ್ ದಲ್ಲ ಟೆನ್ಷನ್ ಗೆ ತೊನ್ನು ಜಾಲ ಓಕೆ ಇಜ್ಜಿ ಎಂಕ್ ದಲ ಅಲ್ಲಿಕ್ ದಲ ಎಂದ ಪನ್ರೆ ಎತ್ತಂಡ ಅಲ್ಲಿ ಡೈರೆಕ್ಟ್ಲಿ ಬತ್ ಪನ್ ಎಂಕ್ ಅಲ್ದ ಪನ್ರೆ ಆಪುಜಿ ಐ ಕಾಂಟ್ ಫೇಸ್ ಹರ್ ಅವು ಎಂಚಿನಲ್ಲಿ ಎತ್ತನ ಎಂಗ್ ಮೊನೆ ತುತ್ ಪನ್ರೆ ಆಪುಜಿ ಯಾನಲ್ಲಿ ಪೋದುಂತು ನಗನ ಕಣ್ಣು ನೀರು ಜಪ್ಪುಂಡು ಯಾನಲ್ಲಿ ಮೆಸೇಜ್ ಮಲ್ತು ಪನ್ಪುಂಡು ಇಪ್ಪದ ರೂಮ್ಡುಗುಲು ಎನ್ನ ರೂಮ್ಡುಗುಲು ಒಂದು ಅಕ್ಕ ಇಂಚಿಂಚ ಇಫ್ ಐ ಡಿಂಟ್ ಲೈಕ್ ಸಮಥಿಂಗ್ ಅಂಚ ಪನ್ಪೆ ಎದುರೆದುರು ಇನ್ನಿಂಟ I got no guts. ಅಕ್ಕ ಜೋರ ಇಲ್ಲ ಅಲ್ಲ Chorat, it is the respect I have for her. For doing whatever she's done all this years. ಓಕೆ ನಾನೊಂದು ಸರ್ಪ್ರೈಸ್ ಕಾಲ್ ಉಂಟು ಗೆರೆಗೆ ಪಾತ್ರೆ ಮಮ್ಮಿಯ ಗೊತ್ತಿ ಹಲೋ ಹಲೋ ನಮಸ್ತೆ ನಮಸ್ಕಾರ ಲಕ್ಷ ಶೆಟ್ರೆ ನಮಸ್ಕಾರ ಏನ್ ಗೆಸ್ಟ್ ಮಾಡ್ತಲೆ ಫಸ್ಟ್ ಅತಿರ್ನ ಒಂಚೂರ್ ವಾಯ್ಸ್ ಹೆಂಗ್ ಮೆಲ್ಲಗೆ ಏನೊಂದು ನೊಂಚ ಚೂಡ್ ಬಾತಿರೋ ಜೋರ್ ಪಾತ್ರೆ ಏನ್ ಒಂಜಿ ಗೆಸ್ಟ್ ಮಾಡ್ತಲೆಗೆ ಫಸ್ಟ್ ಗೀರ್ ದೀಪು ಇರೆ ಗೊತ್ತಾ ಒಂದಿದ್ದ ಇಜ್ಜಿ ಅಥವಾ ಫೋನ್ ಕೆಬಿಕ್ ದೀನ ಗಂಡರಪ್ಪ ಗೊತ್ತಾಗುಂಡು ಎಂಚುಲ್ಲರ್ ಬನೋಡಿಗೆ ಯಾನ್ ಹುಷಾರಲ್ಲಪ್ಪ ಹುಷಾರಿಲ್ಲರೆ ಹಾ ಓಕೆ ಎಂಕ್ಲೇನ್ ಪೂರ ಮರಸ್ತಾರ ಇರು ಅದೇ ಏರ್ ಬಣ್ಣದ ಮರತ್ತಿನ ನೆನಪುಂಡದು ಯಾನ್ ಇರ್ನ ವಾಯ್ಸ್ ಓಲ್ತುಂಡಲೆ ಯಾನ್ ಇರ ಫಸ್ಟ್ ಲಕ್ಷ ಶೆಟ್ಟಿ ಇರ್ಲ ಫಸ್ಟ್ ಓಡೆ ನಾನು ಅನ್ಸ್ತೇನೆ ಸುಲಕ್ಷನ್ ರೈ ಬಂದು ಗೊತ್ತುಂಡೆ ರೈಗೆ ಕಿನ್ನಿ ಎಂಚಲ್ಲರ್ ಹುಷಾರ್ ಇರ್ ಕುಜಲ್ ಕಟ್ ಮಾಡ್ತಿಬೇಕು ತು ಏರ ಪುಜಿರು ಯಾನ್ ಐಕೆ ಪಿತಾಯಿ ಬೈದಿನಿ ಇರ್ ಬಾರುಡ್ಚಿ ಕುಜಲ್ ಉದ್ದ ಬರ್ತಿಬೇಕ ಬನ್ನಿ ಅವು ಫುಲ್ ಐಕಿರಿಗೆ ಯಾನ್ ಫೋನ್ ನೋಡ್ ಪಾತೇರ ಒಂದು ಅಂದ್ ಅವು ಮೆಸೇಜ್ ಅಂತ ಮಲ್ಲ ಬಿಸಿ ಜನ ಹಲೋ ಹಲೋ ಸರ್ ದಾದ ಬನ್ಪರ್ ಲಕ್ಷ ಶೆಟ್ಟಿ ಆರೊಂಜಿ ಸಿನಿಮಾ ಕ್ಷೇತ್ರಡ್ ವಿತ್ ಪೋಂದುಲ್ಲೆರ್ ನಮಕೊಂಜಿ 10-15 ವರ್ಷ ಆಡ್ದು ಪರಿಚಯ ಓಕೆ ಆನ್ ಎಂಚ ಉಲ್ಲೇರ್ ಲಕ್ಷ ಶೆಟ್ಟಿ ಕ್ಯಾರೆಕ್ಟರ್ ಇನಿಲ್ ಅವೇ ಎಟ್ಟ ಒಂಜಿ ಕ್ಯಾರೆಕ್ಟರ್ ಪೊಣ್ಣು ಆರ್ ಎದೆ ಫ್ಯೂಚರ್ ದುಂಬು ಪೋಯರ್ನಲ್ಲ ಆರ್ನ ಕ್ಯಾರೆಕ್ಟರ್ ಚೇಂಜ್ ಮನ್ಪುಜೇರ್ ಬೊಕ್ಕ ದುಂಬುದ ಜನಕುಲೇನ್ ಮರ ಪೂಜೇರ್ ಅವ್ 100% ಗ್ಯಾರಂಟಿ ಎಂಕಲ್ ಆನಿ ಎಂತ ಪಾತೆರೊಂದುಲ್ಲೆರ ಇನಿಲ ಆರ್ ಅಂಚನೆ ಪಾತೆರೊಂದುಲ್ಲೆರ ಎಂಕಲ್ ಅವೇ ಖುಷಿ ಬಚ್ಚಿ ಫಸ್ಟ್ ಗ್ ಬೊಕಾರ್ನ ಫ್ಯೂಚರ್ ನನ್ನ ಲಾರೆಗೆಡ್ಡೆ ಮೂವಿ ಸಿಕ್ಕದು ಮಸ್ತ್ ಆಫರ್ ಸಿಕ್ಕದು ಆರ್ ದುಂಪೋದು ಮಲ್ಲ ಜನ ಉಡು ಎಂಕಲ್ ಎಕ್ಸ್ಪೆಕ್ಟ್ ಮನ್ಪುಂಡು ಥ್ಯಾಂಕ್ ಯು ಗಿನ್ನಿ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆನಾ ಓಕೆ ಬೊಕ್ಕ ಕಾಲ್ ಅಲ್ಪ ಲಕ್ಷ ಶೆಟ್ರೆ ಇಕಡೆ ಪಾತೆರ ಅಂತ ಅಕ್ಕ ಒಂಜಿ ಸರ್ಪ್ರೈಸ್ ವಿಡಿಯೋ ಕಡೆ ಪುಡ್ದಿರ್ ಪಂದ್ ಅವರ ತೂಂಡ ಎಂಕ್ಲೆಗ್ಲ ಖುಷಿ ಆಪುಂಡು ಕೇಂಗನೆವರ ಓಕೆ ಚೈತ್ರ ಶೆಟ್ಟಿ ಬೆರು ಪಂಡ ಚಿಂಪು ನಮ್ಮನ ಮಾತಾಡಲ್ಲ ಶಿಲ್ಪ ಬೆರು ಮೆದ್ದಿನ ಬಗೆಟ್ ಒಂಜಿ ಇಲ್ಯ ಪಾತೆರ ಪಂತೇರು ದಾದ ಪಂತೇರು ತೂವರ್ಕ Hello, hi Pavitra, hi Lacha. How's it going? First solo interview. So, ekkarinda Pavitra call mattu pandiru onji one nina funny incident panodundu.
But as you know, there are so many funny incidents and ಈ ನಮ್ಮನ್ನು ಮಾತ್ರ ಇಲ್ಲ ಟ್ರಬಲ್ಡ್ ಪಾರ್ದಿನಲ್ಲ ನಮ್ಮ ಸುಳ್ಳು ಪಂತಿನಲ್ಲ ನಿನ್ನ ಮಸ್ತು ನಂಚಿನ ಕತೆಗಳು ಬಟ್ ಇತ್ತೆ ಟಿವಿಡ್ ಪಂತಿನಂಚಿನ ಒಂಜಿ ಇನ್ನೋಸೆಂಟ್ ಸ್ಟೋರಿ ಲೈಕ್ ದ ಕ್ಯೂಟ್ ಸ್ಟೋರಿ ಪನ್ನೋಡಂಡ ವರ ನಮ್ಮ ಸ್ಕೂಲ್ ಡುಪ್ನಾಗ ಐ ಥಿಂಕ್ ಅಲ್ಲಿ LKG ದನ್ನ ಇತ್ತಲ್ಲ ಯಾನ್ 6th ಸ್ಟ್ಯಾಂಡರ್ಡ್ ಇತ್ತು ಐ ಥಿಂಕ್ ಅಪ್ಪಗ ಮೂಲು ಮಮ್ಮಿನ ಬ್ಯಾಗದ್ದೊಂಜಿ 100 ರೂಪಾಯಿ ಲಕ್ಕದು ಬೈದ ಶಾಲೆ ಲಕ್ಕ ಬೈದ ನಾನು ಇತ್ತಲೆಗೆ ಕಾಸಿನ ಪತ್ತೊಂದು ಆದ ಮಲ್ಪುನೊಂದಲ್ಲೇ ಗೊತ್ತುಚ್ಚು ಸೊ ಲಂಚ್ ಬ್ರೇಕ್ಡದನ್ನ ಎಂಡ ಪಂಡಾರು ಅಕ್ಕ ಯಾನ್ ಕಾಸು ಲಕ್ಕದ ಐಕ್ ಯಾನಲ್ಲಿ ಮಲ್ಲ ಜಂತಲಕ ನೆರಿಯ ಇಟ್ಸ್ ವೆರಿ ಬ್ಯಾಡ್ ಮಮ್ಮಿನ ಕಾಸು ಲಕ್ಕವನ ಇಸ್ ನಾಟ್ ಅ ಗುಡ್ ಥಿಂಗ್ ಬ್ಯಾಡ್ ಹ್ಯಾಬಿಟ್ ಅವು ಬ್ಯಾಡ್ ಮ್ಯಾನರ್ಸ್ ಅಂಚೆಂಚಂದ ಪುರ ಸಮ ಭಾಷಣ ಮತ ಕೊಡ್ದು ಬಯ್ಯ ಇಲ್ಲಡೆ ಪೋನಾಗ ಕೂಡ ಪಂಡೆ ನನ್ನ ಮತ ಕಾಸು ಲಕ್ಕರ ಬಲ್ಲಿ 400 ರೂಪಾಯಿ ಅಂತ ಕೆತ್ತಂಡೆ ಎನ್ನ 2 ಬೆಸ್ಟ್ ಫ್ರೆಂಡ್ಸ್ ಇತ್ತಿದ್ದು ಅಕ್ಕ ಮೋಳಿತ್ತಲ್ಲ ನಾವು 4 ಜನ ಸೇರಿದು ಅಲ್ಪ ಆ್ಯಪಲ್ ಜ್ಯೂಸ್ ಗೋಬಿ ಮಂಚೂರಿ ಅವು ಒಂದೊಂದು ಪಂಡ ಯೂಶ್ವಲಿ ನಮ್ಮ ಎಂಚ ಪಂಡ ಕಾಸಿನ ಇಂಚ ಕೇಂದ್ ಕಂತದು ಒಂಜಿ ಆ್ಯಪಲ್ ಜ್ಯೂಸ್ 4 ಜನ ಒಂಜಿ ಗೋಬಿ ಮಂಚೂರಿ 4 ಜನ ಅಂಚ ಬರ್ತೀವಿ ಇರ್ತೀನಿ ಒಂದು ಓರಿಯರೆ ಒಂಜಿ ಗೋಬಿ ಮಂಚೂರಿ ಓರಿಯರೆ ಒಂಜಿ ಆ್ಯಪಲ್ ಜ್ಯೂಸ್ ಪರ್ದಿಲ್ಲ 100 ರೂಪಾಯಿ ಮುಗಿ ಒಂದಿಜ್ಜಿ ನಮ್ಮ ಬಂಜಿ ಬರ ಫುಲ್ ಆತೀನಿ ಎಂಕ್ ಟೆನ್ಷನ್ ಆದ ಸ್ಟಾರ್ಟ್ ನಾನು ಒಂದು ಕಾಸಿನ ಇಲ್ಲ ಎಂಚ ಪತ್ತ ಪೋಪಿನಿ ಪನ್ನ ಎಂಕ್ ದೆಂಗದ್ದಿಯರ ಪುರ ಚೂರು ಪೋಡ್ಗೆ ಅವನಿರ್ತೀನಿ ಅಪ್ಪಗ ಯಾನ್ ಮುಕ್ಕಳು ಡಿಸ್ಕಸ್ ಮಾಡ್ಬೋದು ನಿಕ್ಕಳು ಪತ್ತೋನವರ ಕಾಸಿನ ಎಲ್ಲ ಪತ್ತೊಂಬಲ್ಲಿ ಅಂಚ ಅದನ್ನ ಪುರ ಪನವಿಲ್ಲ ಅಪ್ಪಗ ಮೂವಲ್ ಸೈಡ್ ಒಂದು ಪ್ಲೇಟ್ ಪತ್ತೊಂದು ಗೋಬಿ ಮಂಚೂರಿ ತಿನ್ನ ಪನ ಅಕ್ಕ ಇತ್ತು ಕಾಸು ಎಲ್ಲೆಲ್ಲ ತಿನ್ಕ that's what we did. I think book dana text book dana hoytene edit ಕಾಸು ಪತ್ತೊಂದು ಐಡ್ ಬೊಕ್ಕ ಒಂಜಿ 3-4 ದಿನ ಸಮ ಪೆಟ್ಟು ಬರ್ತದೆ ಮೊನ್ನ ಕಂಡು ದಿನ ಕಾಸಿಡು ಸೊ ದಿಸ್ ಈಸ್ ಒನ್ ಆಫ್ ಅ ಮೆನಿ ಸ್ಟೋರೀಸ್ ಆ್ಯಕ್ಚುಲಿ ಪೂರ ಸ್ಟೋರೀಸ್ ಲಾಲ್ಲ ಚೈಲ್ಡ್ಹುಡ್ ಪನ್ಪಿಲಕ್ಕರಿ ಉಂಡು ಕೆಲವು ಟಿವಿಡ್ ಬನ್ನೋಲ್ಲ ಕೆಲವು ಟಿವಿ ಪಂಡ್ರ ಪುಜಿ ಇತ್ತನ್ನು ನೇರ್ ಜಾಸ್ತಿ ಪಂಡ್ರೆ ನಿಕಲ ಟೈಮ್ ವೇಸ್ಟ್ ಆವು ಸೊ ಎನಿವೇಸ್ ದಿಸ್ ವಾಸ್ ಒನ್ ಆಫ್ ದ ಸ್ಟೋರಿ ಐ ಕುಡ್ ಶೇರ್ ಥ್ಯಾಂಕ್ ಯು ಅಮ್ಮನ ಬ್ಯಾಗ್ 100 ರೂಪಾಯಿ ಕಂಡು ಮಮ್ಮಿನ ಪಪ್ಪನಿಗೆ ಸೇರಿದು ಕಂಡಿದ್ದೀನಿ ಪಪ್ಪನಿಗೆ ತಿಂದಾರಪ್ಪಗ ಮ್ಯಾಗಿ ಜ್ಯೂಸ್ ದುಂಬ ಎಂಚೈತನ್ ಪಪ್ಪ ಸ್ಕೂಲು ಪೋಯರ ಒಂಚೂರು ಎಂಗ್ರಿಕೊಂದಿದ್ದೆ ಅಕ್ಕ ತಿಕ್ಕೊಂದಿತ್ತೀನಿ ಅಲ್ಲೇ ತೊಂಬತ್ತು ಬರೋಂತೀನಿ ಅಲ್ತಿರ್ದು ಪಿರ ಬನ್ನಾಗ ಸಾದಿಡ್ ಗೌರ್ಮೆಂಟ್ ಸ್ಕೂಲ್ ಇತ್ತನ್ MRP ಇರ್ತನ್ ನಡ್ತೊಂಬರ್ಪಿನ್ ಕೈಕಂಬದ ಅಲ್ಪ ಅವಲ್ ಪಪ್ಪನ ಅಕ್ಕ ಇರ್ತಾರೆ ಅಲ್ಪ ಹೆಡ್ ಮಾಸ್ಟ್ರು ತೋ ನಮ್ಮ ಅವಲ್ ಪೋದು ನೊಟ್ಟಿಗೆ ಅಂತ ಟೈಮ್ ಪಾಸ್ ಮಾಡ್ತದೆ ಬ್ಯಾಗ್ ಬರೀತಿತ್ತಿನ ಚಿಲ್ಲರೆ ಎಂದಿತ್ತು ಕೊರ್ಪೇರು ಖರ್ಚು ಮಲ್ಪೆರ ಬಲ್ಲಿ ಐಸ್ ಕ್ರೀಮ್ ತಿಂದ್ರೆ ಬಲ್ಲಿ ನಮ್ಮ ಐಕಿಗೆ ತೊನ್ನು ಹೋದು ಪೂರ ಐಸ್ ಕ್ರೀಮ್ ಪಟ್ಟದ ಮತ್ತೆ ತಿನ್ನೋತ್ತ ಒಂದೊಂದು ದಿನ ಕಂಡೆ ಆತ ಕಂಡಿದ ನನ್ನದ ಅಲ್ಪ ಪೂರ ಅಕ್ಕಡ ಬಂಡೆ ಇಂಚಿಂಚ ಕಾಸು ಕಂಡೆ ಅಂತ ನೇರಿಯಲ್ ಅರ್ದಾಗ ಹೋದ ಅಲ್ಪ ಬರೀಟ್ ಒಂಜಿ ಬೂತಿತ್ತು ಅವ್ರು ಮ್ಯಾಗಿ ಮತ್ತೆ ತಿಕ್ಕೊಂತ ಮ್ಯಾಗಿ ಆಪಲ್ ಜ್ಯೂಸ್ ಇಂಜಿನ ಮತ್ತೆ ಕೆಲವು ಆಟ ತಿಂದಿದ್ದು ಕಕ್ಕೆರೆ ಶುರು ಮಾಡ್ದ ಕೂಡ ಶೀ ಖಾಲಿ ಮಾಡ್ಬಿಡು ಕಾಸನತ್ತೆ ತಿಕ್ಕಣ್ಣ ಪೆಟ್ಟು ತಿನ್ಪದ ಪೆಟ್ಟು ತಿಂತ ನಾನು ಹೋಗಲ್ಲ ನೆನ್ಪಿಜ್ಜ ಕಂಡಿದ್ದೀನಿಗೆ ಮಸ್ತ್ ಪೆಟ್ಟು ತಿಂತೆ ನಾನು ಹೈಯೆಸ್ಟ್ ಕಂಡಿದ್ದೀನಿ ಇಲ್ಲ ಮಮ್ಮಿನ ಬ್ಯಾಗ್ ಇರ್ದ ಅಕ್ಕನ ಕಂಡು ಹೊಂತಿಜಿ ಮಮ್ಮಿನ ಬಕ್ಕ ಪಪ್ಪನ ಒಂದಿರ್ ಚಿಲ್ಲರೆ ಬೊಗೊಂದು ಅಂಗಡಿ ಐತೆ 5 ರೂಪಾಯಿದು ಕಾಯಿನ್ ಕಂಡು ಹೊಂದಿತ್ತೆ 5 ರೂಪಾಯಿ ಕಂಡಿದ್ದು ಅಲ್ಪ ಲೇಸ್ ಎತ್ತು ತಿಂದಿನ ನೆರ್ಪೇರು ಮಮ್ಮಿ ಲೆಕ್ಕ ತಪ್ಪುಣತ ಐಕ್ 5 ರೂಪಾಯಿ ಕಂಡಿದ್ದು ಬಿದೆಗ್ ಬೋದಿತ್ತು ಒಂದಿನ ಹೋಗ್ತೇನೆ ಅಯ್ಯೋ ಅಂಗಡಿದವರಿಗಿತ್ತ ಕೇಂಡ ಗೊತ್ತಾ ಏರ್ ಗೊತ್ತಾಂಡ ಅವ್ ನಮ್ಮ ಅಂಗಡಿ ಓ ಬರೀತ ನಮ್ಮ ಅಂಗಡಿ ಯಾನೆ ಕುಲ್ಲು ನಿತ್ತಿನ ಇಟ್ಟು ಶಾಲೆದ್ ಬರ್ತದೆ ಹೋಮ್ವರ್ಕ್ ಅಂತ ನೈಟ್ ಕುಲ್ಲು ತಾವು ಏರೆಲ್ಲ ಕೊರನ ಕಾಸು ತಿನ್ನಕ 10 ರೂಪಾಯಿ ತಿಕ್ಕೊಂಡು ಬಾಕಿ ತೆಗೆದು 5 ರೂಪಾಯಿ ತಿಪ್ಪಿನ್ ಮನೆ ನಾನು ಲೇಸ್ ಗೆತ್ತೊಂದು ಮುಜಿನಾಲ್ ಪ್ಯಾಕೆಟ್ ಗೆತ್ತೊಂದು ಅವೇನು ಅಲ್ಪನೆ ಮುಗಿತು ಬರ್ಬೇಕು ಬಿಕಾಸ್ ಮಮ್ಮಿಗೆ ಲೇಸ್ ತಿಂದನ್ ಗೊತ್ತಂಡು ಬೂರು ಉಣೆಂಗೆ ಸಮ ಆರೆಗೆ ಲೇಸ್ ತಿನ್ಬಿನ್ ಮಂಡ ಪುಷ್ ಕಂಡು ತಿನ್ನೋ ಅಂತಾರೆ ಓಕೆ ತರ ಕಾಲರ್ ರೆಡಿ ಇಲ್ಲ ಇರ್ಕೆ ಹಲೋ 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 ಜಾಸ್ತಿ ಮಾತಾಡ್ಕೊಂತಾರ ಹಲೋ ಹಲೋ ಲಕ್ಷ ಹಲೋ ನಮಸ್ತೆ ಹಲೋ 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 ಏರೊಂದು ಟಿವಿ ವಾರಿ ಮ್ಯೂಟ್ ಮಾಡಿ ಪಾತಿರ್ಲಿ ಪ್ಲೀಸ್ ಓಕೆ ಓಕೆ ಇತ್ತೆ ಕಾಸು ಕಂಡ ವಿಷಯ ಗೊತ್ತಾನು ಕಾಲ್ ಕಟ್ಟಾನು ಪಾತಿರ್ನ ಕಂಟಿನ್ಯೂ ಅಂತ ಕಾಸು ಕಂಡ ವಿಷಯ ಗೊತ್ತಾನು ಆಯ್ತು ಒಂಚು ಚಾಪ್ಟರ್ ಮುಕ್ಕಿನಿ ಇತ್ತೆ ಸ್ಕೂಲ್ ಹುಡುಗರ ಏನ್ ಚೆತ್ತಾರ ನಿಕುಲು ಅಕ್ಕಲೆ ಅಲ್ಲ ಯಾನ್ ಪಂಡ ಅಲ್ಲೇ ಎತ್ತಿನ MRP ಮಾತ್ರ ಥರ್ಡ್ ಅಕ್ಕಲ ಯಾರ ಲಾಸ್ಟ್ ಇಂಟರ್ವ್ಯೂ ಮಲ್ತಿಪ್ಪನ ಪಂಡೇರಿ ಯಾನ್ ಮಸ್ತ್ ಜೋರು ಕ್ಲಾಸ್ ಪಟಾಕಿ ಬಿಡ ಬಿಡುತ್ತೆ ಅಂತ ಮೆಗ್ದಿ ಇಂಚ ಅವಳು ಪಾಪ ಎತ್ತಾನು ಆಲಿಂಗ ಐದು ಬೊಕ್ಕ
ಥರ್ಡ್ ಮೂಟ MRP ಇಲ್ಲಿತ್ತೆ ಸಿ ಯಾನ್ ಇದಕ್ಕೆ ಸ್ಟೋರಿ ಪನ್ಪಿನ ಹಿಡಿದ ನಂಜಿ ಎಲ್ಲಿ ಶಾರ್ಟ್ ಲೈನ್ ಪನ್ಪೆ Okay. ಥರ್ಡ್ ಮೂಟ MRP ಇಲ್ಲಿತ್ತೆ 4th 5th 6th ಕೇಂದ್ರ ವಿದ್ಯಾಲಯ 7th ಮುರಾರ್ಜಿ ದೇಸಾಯಿ ಮಡಂತಿಯಾರ್ 7th 8th 9th 10th BGS 11th ಉಡುಪಿ ಐ ಮೀನ್ ಫಸ್ಟ್ PU ಉಡುಪಿ ಸೆಕೆಂಡ್ PU ರೊಸಾರಿಯೋ ಡಿಗ್ರಿ ಬಾಂಬೆ ಸೊ ಒಂದು ಜರ್ನಿ ಈಸ್ ಬಿಕಾಸ್ ಆಫ್ ಜಂಪ್ ಹಾಕು ಜೋರಿತ್ತೆ ನಾಕುಲ್ ದೇಪುರ ಇರ್ದು ಮಮ್ಮಿ ದೆತ್ತು ಅವಲ್ ಪುರ ಇಲ್ಲಿತ್ತರ ನಿಯರ್ ಪುರ ಓಲು ಅವು ಹಾಸ್ಟೆಲ್ ಬಾಡ್ನಿ 7th ಓಕೆ ಬೊಕ್ಕ ಕಾವೂರ್ ಮೂಲೆ ಸ್ಕೂಲ್ ಪೋದ್ ಬರೋತ್ತೆ ಈ ಫ್ರೆಂಡ್ ಎಲ್ಲಾಡು ಸ್ಟೇ ಆವಂದತ್ತೆ PG ಬಕ್ಕ 11th ಹಾಸ್ಟೆಲ್ ಇತ್ತೆ ಒಂಜಿ ತಿಂಗಳು ಹಾಸ್ಟೆಲ್ ಬುಡಿಯ ಫ್ರೆಂಡ್ ಎಲ್ಲಾಡು ಶಿಫ್ಟ್ ಆಯ PG ಇಂದ 12th ಇಲ್ಲಾರ್ದು ಪೋಯ ಬಾಂಬಿಡ್ ಒಂಜಿ ತಿಂಗಳು ಹಾಸ್ಟೆಲ್ ಇತ್ತೆ ಬನ್ಸಂಗದ ಬೊಕ್ಕ ಯಾನೆ ಶಿಫ್ಟ್ ಆಯ ಈ ಅಮ್ಮ ನಿಜವಾದ ಗ್ರೇಟ್ ಬಾ ನೋಡು ಸಾಂಗು ನೋಡತ್ತೆ ಮಗಲೇ ಮಮ್ಮಿನ ಯಾನರಿಗೆ ಇಂಚ ಮತ ಮಸ್ತ್ ನಿರ್ದ್ ಲಡೆ ಮತ ಅನ್ನಕೊಂಡದ ಸಮ ನಿರ್ದ್ ವರ್ಪ್ಯಾನ ಅಂಡೆ ಇಂಕಾರ್ನ ಒಂಜಿ ಮಸ್ತ್ ಬೇಜಾರಾಪಿನ ಪಂಡ ವೆನ್ ಐ ಥಿಂಕ್ ರಿಮೆಂಬರ್ ದಟ್ ಐ ಫೀಲ್ ಬ್ಯಾಡ್ ಇಸ್ ಯಾನ್ ಮಡಂತಿ ಎರಡು ಉಪ್ಪನಾಗ ಒಂದು ಗರ್ಲ್ಸ್ ಹಾಸ್ಟೆಲ್ ನೆಟ್ಟೆ ಕ್ಯಾಂಟೀನ್ ಒಂದು ಬಾಯ್ಸ್ ಹಾಸ್ಟೆಲ್ ಒಂದು ಸ್ಕೂಲ್ ಅಲ್ಪ 3 ತಿಂಗಳ್ಗೋರ ಪೇರೆಂಟ್ಸ್ ಬರ್ರೆ ಅಲೌಡ್ ಅಂಡ್ ಯಾನ್ ಇಲ್ಲಡುಪ್ನ ಇವನ್ ದೋ ನಂಗೆ ಬಂಗ ಇತ್ತನಲ್ಲ ಯಾನ್ ಪ್ರಿನ್ಸೆಸ್ ಅಪಗತ ಇಂಕ್ ಮಾತ ಇತ್ತನ್ ಯಾನ್ ಸ್ಕೂಲ್ ಪಾನೋಡ ಕೇಂದ್ರ ವಿದ್ಯಾಲಯ ಪೂರ ವೆಲ್ ಟು ಡೂ ದಾಕನ್ನ ಜೋಕುಲ್ ಇತ್ತೀನಿ ಅಂಡ್ ಎನ್ನ ಬರ್ಡೇಗ್ ಅವು ABC ಉಪ್ಪುಣತೆ ಸೆಕ್ಷನ್ಸ್ ಆ ABC ಪೂರ ಸೆಕ್ಷನ್ಗಳ ಚಾಕ್ಲೇಟ್ ಪಟ್ಟೋನಿತ್ತೆ ಅಂಡ್ ಐ ಯೂಸ್ ಟು ವೇರ್ ಟಾಪ್ ಡ್ರೆಸ್ಸಸ್ ಬೇರೆ ಇಂಚ ಬಲ್ಲ ಬರ್ತೇನೆ ಗುಜರಾತ್ ಇರ್ದು ಡೆಲ್ಲಿ ಇರ್ದು ದುಬೈದು ಪೂರ ಬರೋಂತೀನಿ ಬರ್ಡೇಗೆ ಹಂಗಿಲ್ಲ ಅಕ್ಕ ಅಂಚಕ್ ಅಂತ ಕೊರೋ ಅಂತಾರೆ ಇಂಚಿನೆಗ್ಲ ಕಮ್ಮಿ ಇತ್ತೀಚ ಅಕಲ್ಲ ಪೂರ ನಾರ್ಮಲ್ ಪೌಚ್ ಬಾಕ್ಸ್ ಎಂಡವ್ ಬಟನ್ದ ಕಂಪಸ್ ಬಾಕ್ಸ್ ಅವು ಇಂಚ ಸ್ಟೆಪ್ದ ಕಾರ್ದ ಅಂಡ್ ಯಾನ್ ಮೂಜಿ ದಿನ ಕೊರ ಬ್ಯಾಗ್ ಚೇಂಜ್ ಮಲ್ತೊಂದಿತ್ತೆ ಕಲರ್ದ ಬ್ಯಾಗ್ ಪೂರ ಇತ್ತು ಸ್ಕೂಲ್ ಬ್ಯಾಗ್ ಸೊ ಎಂಕ್ ಸ್ಕೂಲ್ ಲೈಫ್ ನಂಗೆ ಫ್ಯಾಮಿಲಿ ವೈಸ್ ಬಂಗ ಇತ್ತನಲ್ಲ ಎಂಕ್ ವಾ ವಿಷಯ ಎಲ್ಲ ಬಂಗ ಇತ್ತೀಚ ಎಂಕ್ ಬೋಡಿತಿನ ಪೂರ ಕಂತ ಕೊರೋ ಅಂತಲ್ಲ ಅಕ್ಕ ಅಂಡ್ ಅವೇ ತಿನ್ಪಿನ ಶೇಡಿಯ ಮಸ್ತ್ ಸ್ನಾಕ್ಸ್ ತಿನ್ನೋದಿತ್ತೆ ಅವಳು ಯು ಆರ್ ನಾಟ್ ಅಲೌಡ್ ಟು ಗೆಟ್ ಥಿಂಗ್ಸ್ ಫ್ರಮ್ ಔಟ್ಸೈಡ್ ಹಾಸ್ಟೆಲ್ ಮಲ್ತುಕೊಂಡು ನೆನಿತಿ ನೋಡು ಮಮ್ಮಿ ಪಾಪ ಪ್ರತಿ ವಾರ ಬರೋದಿತ್ತೇರು ಸುರತ್ಕಲ್ರದ್ದು ಮಡಂತಿಯಾರಕ್ಕೆ ಮುಲ್ಪಾರ್ದು ಉಜಿರೆ ಬತ್ತ ಅಲ್ಪಾರ್ದು ಕೂಡ ಒಂಜಿ ಬೆಳ್ತಂಗಡಿ ಉಲಾಯ್ ಮುಜಿನಲ್ಲಿ ಬಸ್ ಪಾತೊಂದ ಇರ್ತವಾಗ ನಡ್ತೊಂಬರೋಡು ಇಜನ ರಿಕ್ಷಾ ಹಚ್ ಬರ್ಪಾಯಿ ಮೇರ್ ನಡ್ತೊಂಬರೋದಿತ್ತಾರ ಬಾತದು ಒಂಜಿ ಬ್ಯಾಗ್ ಫುಲ್ ತಿನ್ಪುನಕಂತದ ಅವು ಕಂಪೌಂಡ್ ಅಲ್ಲ ಕತ್ ಅವು ಬೇಲಿ ಪಾಡೋರತೆ ಅಂಚ ಬೇಲಿ ಆಯ್ತು ಸುತ್ತ ಆ ಬೇಲಿದ ಪ್ರಿನ್ಸಿಪಲ್ನ ಬರೀಟ್ ಒಂಜಿ ಇಲ್ಲಿ ಆ ಗೇಟ್ ಎತ್ತನು ಅಲ್ಪ ಏರ್ಲು ಪೂಜೆ ಆರ ಅಲ್ಪ ಕಾತು ಕುಲ್ಲುಂಡು ಮಧ್ಯಾಹ್ನ ಮತ್ತೆ ಕಾತು ಕುಲ್ಲುಂಡು ಜೋಕುಲು ಅಂಚಿಂಚಿ ಪೋನ ಏನ ಲೆಪ್ಪುಲಕ ಇಜ್ಜ ಕಾತು ಕುಲ್ಲುಂಡು ಜೋಕುಲು ಅಂಚಿಂಚಿ ಪೋನಾಗ ಏರನ್ಲ ತೂಯಿನಕುಲು ಬತ್ತದೆಂಡ ಪಣ್ಣಂಡ ಬೊಕ್ಕ ಯಾನ್ ತಪ್ಪ ನಲ್ಪ ಪೋದು ಅವೇನ್ ಪತ್ತೊಂದು ಬರ್ತೀನಿ ಬಟ್ ಶೀಸ್ ಟು ವೇಟ್ ಒರ ಬಯ್ಯ ಮುಟ್ಟ ಕಾತು ಕುಲ್ಲುಂಡು ಇತ್ತಾರಲ್ಪ she should just simply stand there and wait for me and alparde appato matu dabbedu padadu melala tinpuni enchina ettanala au I can never forget that ಎತ್ತಂಜಿ ಕಾಲರ್ ಉಳ್ಳರು ಮೇ ಬಿ ಈಟ್ ಸರ್ಪ್ರೈಸ್ ಅಪ್ಪ ಹಲೋ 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 ಸರ್ ನಮಸ್ತೆ ನಮಸ್ತೆ ಎಂಚಲಮ್ಮ ಯಾನು ಸೌಖ್ಯ ಸರ್ ಈರೆಂಚಲ್ಲರು ಆರಾಮ ಟೀ ಪ್ರೋಗ್ರಾಮ್ ತೋಂತೆ ಲಚ್ಚ ಕುಲ್ದನ ಅಂದು ಭೋಜನ ಎಂಚಲ್ಲಾರು ಸೌಖ್ಯಮ್ಮ ಲಚ್ಚ ಬಕ್ಕ ಎಂಚಲ್ಲ ಯಾವ ಹುಷಾರಿಲ್ಲ ಟೀ ಪ್ರೋಗ್ರಾಮ್ ಟೀ ಮಸ್ತ್ ಖುಷಿ ಅಂದು ಥ್ಯಾಂಕ್ ಯು ಮಸ್ತ್ ಹಲೋ ನಿನ್ನ ಸಾಧನೆ ನಿನ್ನ ಪ್ರಯತ್ನ ಮಸ್ತ್ ದೇವರೆಡ್ಡೆ ಫಲ ಕೊರಡು ಥ್ಯಾಂಕ್ ಯು ಭೋಜನ ತುಳು ಚಿತ್ರರಂಗೋಡು ಬರೋದಿಲ್ಲ ತಮಿಳ್ ಬರೋದಿಲ್ಲ ಹಿಂದಿ ಬರೋದಿಲ್ಲ ಮಸ್ತ್ ಖುಷಿ ಆಂಡ್ ಈಗಲೂ ಉದಯೋನ್ಮುಖ ಕಲಾವಿದರು ಬರೋಡು ನಲ್ನಾತ್ ರೆಡ್ಡೆ ವಿಚಾರ ಮಲ್ಪೋಡು ರೆಡ್ಡೆ ಪುದರ್ ಕಾನಾಡು ಓಕೆ ಥ್ಯಾಂಕ್ ಯು ಭೋಜನ ಮಸ್ತ್ ಎಡ್ಡೆ ಮೇಡಮ್ ಹಲೋ ಮಲಮಲ್ಲ ಕಲಾವಿದರು ನಿಕಲು ನಿಕಲ್ನ ಆಶೀರ್ವಾದ ಏಪಲ ಬೋಡತೆ ನಾನು ಎಲ್ಲೇ ಬಾಲ್ಯದಿಂದ ಪ್ರತಿ ನಾಟಕಕ್ಕೆ ಹೋಗಿದ್ದೆ ನಿನ್ನ ಅಕ್ಕಡ ಚೈತ್ರಡಾವಾಡಿ ನಿಕಲು ಪುರ ಇತ್ತಿಲ್ಲ ಜೀವಗಳು ಪುರ ತೂತಿನಾಕುಲು ನಿನ್ನ ಚೈತ್ರ ನಿನ್ನ ಅಕ್ಕಲಂಚಿನ ಮತ್ತೆ ಎಡ್ಡೆ ಕಲಾವಿದೆ ಅಲ್ಲ ಎಡ್ಡೆ ಆರ್ಟಿಸ್ಟ್ ಎಡ್ಡೆ ಮನಸ್ತ ಬಾಲೆ ಅಲ್ಲ ಅಲ್ಲ ಇಲ್ಲ ಅಂಚಿನಿ ಹಲೋ ಥ್ಯಾಂಕ್ ಯು ಭೋಜನ ತೂಯರ್ಲ ಒಂಜೇಲೆ ಕೊಲ್ಲಿರು ಸ್ವರಲ ಒಂಜೇಲೆ ಕೊಲ್ಲತೆ ಒಜೇಲೆ ಕೊಂಡು ಇನ್ನೊಂದು ಉದ್ದ ಅವತ್ತೆ ಬುದ್ಧಿಯ ಅವತ್ತೆ ಇಲ್ಲಿ ಬಿಟ್ಟ
ಅಲ್ಲ ಎಡ್ಡೆ ಆರ್ಟಿಸ್ಟ್ ಈಗಲೇ ಮಸ್ತ್ ಖುಷಿ ಎಲ್ಲ ಬಗ್ಗೆ ಎಲ್ಲ ಚೈತ್ರನ ಬಗ್ಗೆ ಎಲ್ಲ ಮೊಲ್ಲ ಎಡ್ಡೆ ಆರ್ಟಿಸ್ಟ್ ಮಸ್ತ್ ಬಂಗೋಡು ವಿಕ್ರೇಜ್ ನಮಗೆ ಪಾಪ ಎಡ್ಡೆ ವಾಡು ಆಲ್ ದ ಬೆಸ್ಟ್ ಬೇಗ ಎಡ್ಡೆ ಮಲ್ಪಾಡು ಥ್ಯಾಂಕ್ ಯು ಸರ್ Thank you, ಭೋಜನ, ಆಶೀರ್ವಾದ. ಓಕೆ ಅಮ್ಮ ಓಕೆ ಮಸ್ತ್ ಖುಷಿ ಅಂತ ಪಾತಿಯನ್ನ ಥ್ಯಾಂಕ್ ಯು ಓಕೆ ಭೋಜನ, ಕಾಲ್ ಮಾಡ್ತೀನಿ. ಓಕೆ ಬಾಯ್ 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 ಚಿಲ್ಕ ಆಯ್ಲೆಕನೆ ತುಳುಟ್ಟೊಂಜಿ ಆಲ್ಬಮ್ ಸಾಂಗ್ ಬರ್ಪುನು ಬೊಳ್ಳಿ ಚುಕ್ಕಿ ಅವು ಐದು ದುಂಬೆ ಬೈತಾನೆ ಅದು ತುಂಬೆ ಬೈದನ ಹಾ ಪಂಡ First movie release ಆಯ್ನಿ. ರಿಲೀಸ್ ಆಯ್ನಿ ಐದು ದುಂಬು ಆತಿನ ಬೊಕ್ಕ. ಓಕೆ ಬೊಳ್ಳಿ ಚುಕ್ಕಿ ತುಳುಟ್ಟು ಆಂಡಲ್ ನಮ್ಮ ಕನ್ಸಿಡರ್ ಮಲ್ಪುನ ಸೆಕೆಂಡ್ ಹಾ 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 ಓಕೆ ತುಳುಟ್ಟು ಬರ್ಪುಡು ಸೆಕೆಂಡ್ ಸಾಂಗ್ ಐಟ್ ತುಯರ ಪೋಂಡ ನ್ಯಾಚುರಲ್ ಆಕ್ಟಿಂಗ್ ಒಂಜಿ ಪ್ಲೇಸ್ ಲ ಆದಿಪ್ಪು ಅತ್ತಂದ ಸಿನಿಮಾಟೋಗ್ರಫಿ ಆದಿಪ್ಪು ಪೂರ ಬಾರಿ ಪೊರ್ಲಿತ್ತು ಆ ಸಾಂಗ್ ಪೊಕ್ಕಡೆ ಚಡವನ ನಾನು ಪೊಕ್ಕಡೆ ಚಡವನ ನಾನು ಇಚ್ಚಪ್ಪ ಶೋಕ್ ಆತನು ಶೋಕ್ ಆಯ್ನಟತೆ ಬಂತು ನಿಜನೇ ಮನ್ಬೇನ ಅವೇ ದಾದ ಆಕ್ಟಿಂಗ್ ಒಂದು ಬಂದ್ವೆ ಎಲ್ಲ ಶೋಕ್ ಆಗ್ತದೆ ಪಲ್ಲೆ ಬೊಳ್ಳಿ ಚುಕ್ಕಿದ ಬಗ್ಗೆ ಬೊಲ್ಲಿ ಚುಕ್ಕಿ ರೋಷನ್ನ ಕಾಲ್ ಮಲ್ತೇರೆ ಇಂಕ್ ರೋಷನ್ ಕಸಿನ್ ಒಂಜಿ ಕೌಶಿಕ್ ಒಂದಿಲ್ಲೇರು ಆರ್ ಇನ್ಸ್ಟಾಡ್ ಮೆಸೇಜ್ ಮಲ್ಪನ ಪಂದಿತ್ತು ನಮ್ಮ ಒಂಜಿ ಪ್ರಾಜೆಕ್ಟ್ ಉಂಡು ನಮ್ಮ ಇರಕ್ ಪನ್ಪ ಏ ಪಂದ್ ಗೊತ್ತುಜಿ ಸ್ಟಾರ್ಟ್ ಅನ್ನ ಪನ್ಪ ಓಕೆ ಪಂಡ ಹಾ ಪನ್ಲೆ ಅಂದು ಇಂದು ಸುರುಕು ಪನ್ನ ಅಂಚಾಂಡ ಜಿಲ್ಕರ್ ದುಂಬು ಬೈ ಹಾ ಇಂಚಿ ಜಿಲ್ಕದ್ ಬೊಕ್ಕನೆ ಜಿಲ್ಕದ್ ಬೊಕ್ಕ ಇಂಗಿಂಚ ಮೆಸೇಜ್ ಮಲ್ತ ಪಂದಿತ್ತೇರು ಇಂಚಿಂಚ ಉಂಡು ಫೋಟೋಶೂಟ್ ಆಯ್ ಬೊಕ್ಕ ಪನ್ಪ ಇರೆಗ್ ಇನ್ಫಾರ್ಮ್ ಮಲ್ಪ ಅಂದು ಹಾ ಅವು ಪಂದಿತ್ತೆ ತೋ ಬೊಕ್ಕ ಇಂಕ ಕಾಲ್ ಬತ್ತಂದು ಇಂಚಿಂಚ ರೋಷನ್ನ ಬರ್ಪೇರ್ಗೆ ಕಾಸರಗೋಡು ಉಡುಪುನಾರು ಉಪ್ಪಳದ ಬರ್ಪೇರ್ಗೆ ಇಂಚಿಂಚ ತಿಕ್ಕೆರವರ ಬರ್ಪಾರ ತು ಪೋಯ ಮೀಟಾದ ಓಕೆ ಅಂಡ್ ಆಲ್ಬಮ್ ಸಾಂಗ್ ಯಾನ್ ಪದ್ಯಕ್ಕೆ ಇಂದಿಜಿ ದಾಲೆಜ್ಜಿ ಲೈಕ್ ತುಳು ಪ್ರಾಜೆಕ್ಟ್ ತೊಂಜಿ ಮಲ್ಪೆ ಯಾನ್ ತುಳು ಬಿಕಾಸ್ ಇಂಕ್ ತುಳು ಮಲ್ಪರ ಮಸ್ತ್ ಆಸೆ ಇತ್ತು ತೋ ಮಲ್ತದ ಫೋಟೋಶೂಟ್ ಸುರುಕು ದ್ಯಾಟ್ಸ್ ಅ ಮೆಮರಿ ಫೋಟೋಶೂಟ್ ಅಂಡ್ ಶೂಟಿಂಗ್ ಮಸ್ತ್ ಲೆಂದಿ ಪೋದಿತ್ತನ್ ಬಿಕಾಸ್ ರೋಷನ್ ಅನ್ನ ಇಸ್ ಅರಿಗುಂಜಿ ಇಮ್ಯಾಜಿನೇಷನ್ ಎಂಚುಂಡಾರೆ ಅವೇ ಲೊಕೇಶನ್ ಬೋರ್ಡ್ ಅರ್ನ ಇಮ್ಯಾಜಿನೇಷನ್ ದ ಪ್ರಕಾರ ಅಂಚೆನೆ ಗ್ರೀನರಿ ಅಂಚೆನೆ ಲೊಕೇಶನ್ ಅವು ಬರ್ಸ ಬತ್ತಿ ಬೊಕ್ಕ ಅವು ಗಿಡ ಮತ್ತ ಮಲ್ಲ ಅಂಚೆ ಮತ್ತ ಕಾತ್ ಕುಲ್ಲುನಾರ ತೋ ಮಸ್ತ್ ಲೆಂದಿ ಅಂಡಲ್ಲ ಅವು ಯಾನ್ ಖುಷಿಟ್ ಪೋಂದಿತ್ತೆ ಬಿಕಾಸ್ ಅವ್ ಟೀಮ್ ಎಂಜಿನ್ ಇರ್ತಾರೆ ಅದು ಆರ್ ಜೆ ಪ್ರೊಡಕ್ಷನ್ ಅರುಣೇರಾಡ್ ಪ್ರೇಮನ್ನ ಬಕ್ಕ ರೋಷನ್ನ ಚಂದ್ರನ್ನ ಅಕುಲ್ಪುರ ಯಾ ಇಂಕೊಂಚ ಅಕಲ್ ಒಟ್ಟಿಗೆ ಉಪ್ಪೇರನೆ ಖುಷಿ ಮಸ್ತ್ ಅವು ಅಂಚಿದ ತುಳು ಪ್ಲಸ್ ಅಕಲ್ ಒಂಜಿ ಸೆನ್ಸ್ ಆಫ್ ಹ್ಯೂಮರ್ ಕಾಮಿಡಿ ಅವು ಪೂರ ಇಂಕ್ ಶೂಟಿಂಗ್ ಎನ್ನ ಇಜ್ಜಿರಲ್ಲ ಯಾನ್ ಅಲ್ಪ ಕುಲ್ಲೊಂದಿತ್ತೆ ಬೊಕ್ಕ ಮುಟ್ಟಲ್ಲ ಯಾನ್ ಟೈಮ್ ಪಾಸ್ ಮಾಡ್ಬಾರ ಕುಲ್ಲೊಂದಿತ್ತೆ ಇಟ್ಸ್ ಅ ವೆರಿ ಗುಡ್ ಎಕ್ಸ್ಪೀರಿಯನ್ಸ್ ಫಾರ್ ಮೀ ಅಕಲ್ ನೋಟಿಗೆ ಇತ್ತಲ್ಲ ಇವನ್ ಬೊಲ್ಲಿ ದೇಕ್ಲ ಬತ್ತಿತ್ತೇರು शकलका बूम बूम yeah I got शकलका boom boom because of बोली चुक्की ಓಹೋ हाँ तो वाउ प्रमोट आया बोली चुक्की कारण इतना तुल्लू टू इतना ऑफर बाई ಕ್ಲಿಕ್ ಆಡೋ ಸಾಂಗ್ ಲದೆ ಮಸ್ತ್ ಆ ಸಾಂಗ್ ಲರ ಕೇನೋಡು ಅಂಡ ಇರ್ದು ಮುಂಜಿ ಕಾಲರ್ ಉಳ್ಳೇರ್ಗೆ ಹಲೋ ಎಸ್ ಗುರುತಂಡೆ ಹಲೋ ನಮಸ್ತೆ ಏರ್ಡಕ್ಕೆ ನಂದಲ್ಲರ್ ನಮಸ್ತೆ ಗುರುತಂಡೆ नमस्ते this is Godwin Sparkle ಯೋ ಸಾರಿ Goddy ಸೊ ಬಾರಿ ಖುಷಿ ಆಗ್ಕೊಂಡು ಲೈವ್ ಇಟ್ಟು शकलका boom boom the heroine na ಓಕೆ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸೊ Okay. ಆರ್ಟಿಸ್ಟ್ ಲೈವ್ ಲೈವ್ ಹಾ thank you ಓಕೆ ಇರ ಸಿನಿಮಾದ ಹೀರೋಯಿನ್ ಅಲ್ ಅತೆ ಹಲೋ Goddy Hello. ಕೇನುಂಡೆ ಆ ಚೂರ್ ಜೋರ್ ಪಾತಿರುವರೆ ನೆಟ್ವರ್ಕ್ ಇಶ್ಯೂ ಉಂಡುದು ಜುಂಡಿರೆಗ್ ini na angadi ಇದೆ ಬಲ ಸ್ಟುಡಿಯೋದು ನಾನು ಅಂಗಡಿ ಇಟ್ಬಿದ್ದೆ ಇರಲಿ ಆಲ್ರೆಡಿ ಓಕೆ ಓಕೆ ಸರ್ ಇರ್ನ ಸಿನಿಮಾದ ಹೀರೋಯಿನ್ ಲಕ್ಷ್ಯ ಶೆಟ್ಟಿ ಎಂಚೆತ್ತರ ಸಿನಿಮಾ ಸೆಟ್ಟೆಡ್ ಸೂಪರ್ ಪೋಖ್ರಿ ಬಣ್ಣ ಒಂಜಿ ನಂಬರ್ 1 ಈ ಎಂಕ್ ಬನ್ನೊಡ್ಚಿ ಗೊತ್ತಾಡತ ಈ ಎಂಕ್ ಬನ್ನೊಡ್ಚಿ ಮಸ್ತ್ ಸೆಟ್ ಇಟ್ಟು ಅವಾಜ್ ಮಾಡ್ಬೇರಾ? ಈ ಎಂಕ್ ಬನ್ನೊಡ್ಚಿ ಗಾಡಿ ಗೊತ್ತಾಡತ ಮಿನ್ನನ್ ಕಂಪೇರ್ ಮಲ್ತಂಡ ಯಾನ್ ಆಕ್ಚುಲಿ ಇಂಚ ಮಸ್ತ್ ಬಡ್ ಪಾತನ್ ಮಾತಾಡ್ತೆ ಸೆಟ್ಟೆಡ್ ಒಂಚೂರು ಒಂತೆ ಕಮ್ಮಿ ಇಪ್ಪುಂಡು ಓಕೆ ಅಂಡ ಎಂಕ್ ಅಯ್ಯೋ ಸಾಕಾತಿ ನಿಮ್ಮೆರ್ದ ಹತ್ರ ಇವತ್ತು ಪಾತ್ರ ಇವತ್ತು ಪದಕೊರ್ಪೆ ಗೊತ್ತುಂಡೆ ಸೆಟ್ಟೆಡ್ ಅಂಡ್ ఆయన ಒಂಜಿ ಎನರ್ಜಿ ಲೆವೆಲ್ ರಣವೀರ್ ಸಿಂಗ್ ಲಕ ಅಂಚಿನ ಎನರ್ಜಿ ಆಗ ಈಸ್ ಆಲ್ವೇಸ್ ಆಕ್ಟಿವ್ ಯಾರು ಒಂದು ಕುಲ್ಲು ಬಾರ ನಿಕ್ ಸಾಕಾ ಪೂಜ ಎಂಕ್ ಬೊಡಿದೆಪ್ಪದಿ ನಾಯಿ ಟು ಬಿ ಫ್ರಾಂಕ್ ಬಟ್ ಅ ಗುಡ್ ಆಕ್ಟರ್ ವೆರಿ ಗುಡ್ ಆಕ್ಟರ್ ಅಂಡ್ ಅವೇ ಆಯ್ನೊಟ್ಟಿಗೆ ಆಕ್ಟ್ ಮಾಡ್ಬಾರ ಮಸ್ತ್ ಇಂಚ ಎನರ್ಜಿ ಬೋರ್ಡ್
ಪೇಷನ್ಸ್ ಅದು ಎನರ್ಜಿ ಮಸ್ತ್ ಬೋಡು ಆ್ಯಂಡ್ ಪೇಷನ್ಸ್ಲ ಪಂಡ ಹೀಸ್ ಆಲ್ವೇಸ್ ಆಕ್ಟಿವ್ ಆಯ್ಗೆ ಸಾಕಾಪಿನ ಪನ್ಪನಜ್ಜಿ ಬಾಕಿದ ಆರ್ಟಿಸ್ಟ್ ನಕ್ಲೆ ಬೊಡಿ ಉಂಡ ಆಯ್ಗೆ ಬೊಡಿ ಉಜರಪ್ಪೋಡು ಅಂಚಾಯ್ ಒಂಜಿ ಛಲ ಉಂಡತ್ತೆ ಮಲ್ಪೋಡು ಪನ್ಪುನ ಪಾತಿರ್ಕ ಎಲ್ಲಿಯ ಮಟ್ಟದ ಒಂಜಿ ರ್ಯಾಪಿಡ್ ಫೈರ್ ಉಂಡು ಓಕೆ ಓಕೆನಾ ಓಕೆ ಕಾಲ್ ಉಂಡುಗೆ ದುಮ್ ಕಾಲ್ ಅಟೆಂಡ್ ಮನ್ಪುಗ ಪಾಪ ಕಾಪವನ ಬಿಡ್ಚಿ ಹಲೋ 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 ನಮಸ್ತೆ ನಮಸ್ತೆ ಏರುದು ಯಾನ್ ಅಮಿತ್ ಬಂದು ಏರು ಅಮಿತ್ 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 ಒಲ್ಪಟ್ ಕಾಲ್ ಮಂತಂದುಲ್ಲಾರು ಯಾನ್ ಆಕ್ಚುಲಿ ಮೇರ್ನ ಲಕ್ಷ ಉಳ್ದಿರತ್ತೆ ಅರ್ನ ನೇಬರ್ ಯಾನ್ ಹೆಂಗೆಲ್ಲ ಅಮಿತ್ ನೇಬರ್ ಇಚ್ಚಿ ಅತ್ ಇಡೀ ಗೊತ್ತಿಜ್ಜಿ ಆಕ್ಚುಲಿ ಯಾನ್ ಹೇಳ್ಪದ ನಾ ಕಂಡಿಡ್ದು ಟ್ರೈ ಮಾಡ್ದ ನೀ ಇರ್ನ ದೈಬರ್ ಮಸ್ತ್ ಅಡ್ಡಾರು ಉಂಡು ಕಂಡಿಡಿ ಫುಲ್ ದೈ ಉಂಡು ಇರ್ನ ಪಕ್ಕದ ಮನೆ ಕಹಾನಿ ಒಂದು ಹ ಪಕ್ಕದ ಮನೆ ಕಹಾನಿ ಬಿಲ್ಡಿಂಗ್ ಏರ್ಲ ಆನು ಇಜ್ಜಿ ರೈಟ್ ಒಂಜಿ ತೋರದಿಂದ್ರ ಅಚ್ಚಿ ಒಪೋಸಿಟ್ ಇರ್ನ ಕಂಡಿದ ಕರೆಕ್ಟ್ ಒಪೋಸಿಟ್ ಒಂಜಿ ಮಲ್ಲ ಬಿಲ್ಡಿಂಗ್ ಉಂಡು ಯಾನ್ ಅಲ್ಪ ಒಪ್ಪ ಅದೇ ತೋರದಕ್ಕಲ್ಲರ್ಗೆ ಇರ್ ತೋರದಾರ ಯಾನ್ ಗೊತ್ತು ಜನ ನಾರ್ ತೂಂಡ ಯಾನ್ ತೋರಲ್ಲ ನನಗೆ ಜನ ಗೊತ್ತಾವು ಎನ್ನದ ಕಡೆ ಯಾನ್ ಸಪುರನ ಇಲ್ಲ ಅಂದ ಆಪುಂಡು ఇది సపురణం ఆపున రావాలన్నా అవేరే అని సపురణం ఆపును వన్న గొత్తడి ಅದಕ್ಕೆ ಗೊತ್ತಾಗ ಬ್ರೋ ದ ಸ್ಲ್ಯಾಂಗ್ ಬ್ರೋ ಓಕೆ ಓಕೆ ಒಂದು ಎಕಾಡ್ ನಿಂಚಿ ಟ್ರೈ ಮಾಡ್ತಂದಿಲ್ಲ ಕಾಲ್ ಸದ್ಯಕ್ಕೆ ತಿಕ್ಕಂಡು ಥ್ಯಾಂಕ್ ಯು ಒಂದು ಕೆಲವು ಕಡೆ ಇನ್ಫ್ಲುಯೆನ್ಸ್ ಮಾಡ್ತೀವ ಕರಿಕ್ಕಿನ ಕಾಲ್ ಓ ಯಾನ್ ನಮ್ಮ ಬೇಲೆ ಅವನು ಲಕ್ಷ Oh, carry on. Okay, okay. And you two carry on having a nice show, I believe. Hello, hello. Yes. Hello. Hello, Rahul Amin en chollaru. Hey, yaanu sharul eren chollaru. Yalla saukyole. Oh, da oh show 2 around jitta boka netta telecast tape open return. Re-telecast korka YouTube link la korka, okay na? Superb, superb. Thank you so much. Oh, movie yavanduditte? ಇತ್ತೊಂಜಿ ಪೊಸತ್ ಮಲ್ತೊಂದುಲ್ಲ ಯಾನ್ ಇತ್ತೆ ಬರ್ಚಿ ರಿವೀಲ್ ಮನ್ಪುನ ಅಂದುಲ್ಲ. Okay. ಮೇಬಿ ಬೇಗ ಒಂಜಿ 10 ದಿನ ರಿವೀಲ್ ಮನ್ಪದ ಅದ. Okay. ಏಸ ಮೂವಿ ದಲಕನೆ ಎಡ್ಡೆಡ್ ಬರಡ್ ಮೂವಿ ಓಕೆನಾ? ಡೆಫಿನೆಟ್ಲಿ ಅವೇ ಪ್ರಯತ್ನ ನಮ್ಮ ಒಂಜಿ ಕೊರಂಡ ಎಡ್ಡೆನೆ ಕೊರೋಡು ಉಂಡು. Thank you so much call maltinek. Okay. Rapid fire questions. ಇದು ಇನ್ನ ಲಾಸ್ಟ್ ಮೂವಿ ಮೂವಿ ಯಾನ್ ಒಂದು ಡೌನ್ ಟು ನಾಬಿ ಸೀರೀಸ್ ಟು ಒಂದುಲ್ಲೆ ಶಕುಂತಲ ದೇವಿ ಓಹ್ ಲಾಸ್ಟ್ ಮೂವಿ ಓಕೆ ಇರಿಗೆ ಇಷ್ಟ ಚಂದ ಫುಡ್ ಮಸ್ತ್ ಡಿಸ್ಲೈಕ್ ಮಾಡ್ಕೊಣ ಸಜ್ಜಿಗೆ ಅಕ್ಕ ಮಲ್ತಿನ ಸಜ್ಜಿಗೆ ಲೈಕ್ ಹಾಕೊಂಡು ಮಮ್ಮಿ ಮಲ್ತಿನ ಅಂದ ಓಕೆ ಕೊರೋನಾ ಲಾಕ್ಡೌನ್ ಜಾತ್ರ ಇಲ್ಲಡ್ ಕುಲ್ದು ಮೈಂಡ್ ಪೂರ ಅಂತ ಸ್ಟಕ್ ಆತರು ಇತ್ತೆ ಓವಣಲ್ ಒಂಜಿ ಪ್ಲೇಸ್ಗೆ ಹೋಡಂಡ ರಪ್ಪಕ್ಕ ನೆನಪಾಪನ ಒಂಜಿ ಪ್ಲೇಸು ಮಾಥೆರಾನ್ ಅಂದ್ ಒಂಜಿ ಪ್ಲೇಸ್ ಇನ್ ಬಾಂಬೆ ಅಲ್ಪ ನೆಟ್ವರ್ಕ್ ಮತ್ತೆ ಇಜ್ಜಿರೆಗ್ ಅಂಡ್ ಅಲ್ಪ ಗಾಡಿಲ ಅಲೌಡ್ ಇಜ್ಜಿ ಇರ್ ಕುದ್ರೇಡ್ ಪೋಡಿಜಿನ ನಡ್ತೊಂಡ್ ಪೋಡು 3 ಕಿಲೋಮೀಟರ್ಸ್ ಗುಟ್ಟೇಡ್ ಸೊ ಅವ್ಲ್ ಗಾಡಿ ಗಿಡಿ ದಾಲ ಇಜ್ಜರೆ ಕುದ್ರೆ ಕತ್ತೆ ಮತ್ತ ಸೊ ಅಡಿಗೆ ಪೋಡು ಓಕೆ ನೆಟ್ವರ್ಕ್ ಉಂಡ ನೆಟ್ವರ್ಕ್ ಇಜ್ಜ ಅಲ್ಪ ಅವಲ ಬುಡ್ಚಿ ಮೊಬೈಲ್ ಲ ಬುಡ್ಚಿ ಪೀಸ್ಫುಲ್ ಪ್ಲೇಸ್ ಬೋರ್ಡ್ ಓಕೆ ಇತ್ತಂಜಿ ಕಾಲರ್ ಒಲ್ಲೆರು ಹಲೋ ನಮಸ್ತೆ ಸರ್ ನಮಸ್ತೆ ಸರ್ ಏನ್ ಚಲರ್ ಸರ್ ಐ ಆಮ್ ಫೈನ್ ಇದರಲ್ಲ ಶೈಕು ನೆನಪುರೋದು ನೆನಪಲ್ಲ ಬಂದ್ಬಿಡು ನಾನು ಬರ್ತೀನಿ ಚಾಪಡ್ಕ ತಂಡದ ಕಲಾವಿದರು ದೇವದಾಸ್ ಕಾಪ್ಕಾಡ್ ಹಾಯ್ ಸರ್ ಎಂಜಲರ್ ಹಾಯ್ ನಮಸ್ತೆ ನಮಸ್ಕಾರ ಏನು 10 ಲಕ್ಷ ಶೆಟ್ಟಿ 10 ಲಕ್ಷ ಎಂದೆಜ್ಜಿ 10 ಲಕ್ಷ ಲಕ್ಷ ಶೆಟ್ಟಿ ரெண்டு ಸಿಸ್ಟರ್ಸ್ ಆಕ್ಲೆ ಚೈತ್ರ ಶೆಟ್ಟಿ ಅಂಡ್ ಲಕ್ಷ ಶೆಟ್ಟಿ ಬೋತ್ ಆರ್ ಟ್ಯಾಲೆಂಟೆಡ್ ரெண்டுல ಟ್ಯಾಲೆಂಟ್ ಜೋಕ್ಲು ಚೈತ್ರ ಎಂಕಲ್ ನಾ ಒಟ್ಟಿಗೆ ಎಷ್ಟೋ ವರ್ಷ ಇತ್ತಲ್ಲ ಇಂಕಲ್ ಇಲ್ಲದ ಒಂಜಿ ಬಾಲದ ಲೆಕ್ಕ ಐದು ಒಕ್ಕ ಮೋಲು ಮಸ್ತ್ ಎಲ್ಲ ಇತ್ತಲ್ಲ ಚೈತ್ರ ಬಂದಾಗ ಮೋಲು ಮಸ್ತ್ ಇಲ್ಲ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಆತ ಇತ್ತ ಹೀರೋಯಿನ್ ಆತಲ್ಲಿ ಬಂದಾಗ ಭಯಂಕರ ಖುಷಿ ಅವನು ಮುರಾಣಿ ಒಂಜಿ ಡ್ಯೂಯೆಟ್ ಸಾಂಗ್ ಹೋಯ್ಟ ಒಂಜಿ ಪದ್ಯ ಉಡುಪು ಒಂದಿಲ್ಲ ಮಾಡ್ತು ಮುರಾಣಿ ಥರ್ಡ್ ಸ್ಟ್ಯಾಂಡರ್ಡ್ ಇತ್ತಲ್ಲ ಅಕ್ಲೆ ನಮ್ಮ ಒಂಜಿ ಬಾರಿ ಕ್ಲೋಸ್ ಫ್ಯಾಮಿಲಿ ಫ್ರೆಂಡ್ಸ್ ಅಕ್ಲ ನಾ ಮಮ್ಮಿ ಅವಳು ಅಕ್ಕೆ ಬಾರಿ ರಡ್ಡಿ ಜೋಕುಲ್ಲ ನಮ್ಮ
ಬಾರಿ ಕೈತಲ್ದಾಕ್ಲು ಆಳು ಚೈತ್ರ ಅಂತೂ ಸ್ಟಿಲ್ ನೌ ಆಲ್ಸೋ ಆಳು ಭಯಂಕರ ಆಳು ಬತ್ತಲ್ ನಮ್ಮೂಲೆಪ್ಪಾಳು ಆತೊಂಜಿ ಮೋಕೆದ ಜೂಕುಲು ರಡ್ಲ ಟ್ಯಾಲೆಂಟೆಡ್ ಅವು ಇಂಕ ಬಾರಿ ಖುಷಿ ಆನು. ಸರ್ ಅಂಚನೆ ಚೈತ್ರ ಮ್ಯಾಮ್ ಆಕ್ಟಿಂಗ್ ರಾಹುಲ್ ಅಡಿಕಲ್ ಚಾಪರ್ಕ ತಂಡದ ಅರ್ಥನೆ ಬೈದ್ನತಾರ ಆರ್ಲಾ ಈ ಅಪ್ಪಗ ಕೆಂಡಿಜರ ಈ ಆಕ್ಟಿಂಗ್ ಮಲ್ಪೋರ ಪಂಡದು ಮೇರಡ ಆಳು ಮಸ್ತ್ ಎಲ್ಲೆತ್ತಲ್ಲ ಒಂಜಿ ರಡ್ಡು ಆಳು 16 ವರ್ಷ ಅನಗ ಅವಳು ಸುರತ್ ಕಾಲ್ಡ ನಾಟಕ ಅನಗ ಅಂಡ್ ಆಟೋಗ್ರಾಫ್ ಅತೊಂದು ಪೋಗಿತ್ತಲ್ಲ ಉಮಿಲ್ ಬತ್ತದು ಪೋಗು ಜಂಚೆ ಪೋಂತ ಅಕ್ಕನೆ ಬನ್ನಿ ಅಪ್ಪಗ ಮೋಲು ಮಸ್ತ್ ಇಲ್ಲ ಮೋಲು ಮಸ್ತ್ ಇಲ್ಲ ಇತ್ತಲ್ಲ ಅಪ್ಪಗ ಆಲ್ ಬಕ್ಕ 13 ವರ್ಷಡು ನಮ್ಮ ಕಾವೇರಿ ಅದು ಆಕ್ಟ್ ಮಂತಾಳು ಚೈತ್ರ ಆ ನಾಟಕ ಅಂತೀಯಾರ 3 ಲಕ್ಷ ಬರುವಂತಾಳು ಅಲ್ಲಿ ತೂತದೆ ಅವು ರಜ್ಜನಕ್ಲ ಆರ್ಟ್ ಹಾಕ್ಲಿಕ್ಕೆ ಎಲ್ಲಿಡೆ ಬತ್ತಿತ್ತು ನಾವು ಸ್ಪೀಕರ್ ದ ಬಾಕ್ಸ್ ಕುಲ್ಲೊಂದಿತ್ತೆ ಸ್ಪೀಕರ್ ದ ಬಾಕ್ಸ್ ಇದ್ದುಕೊಳ್ಳೋ ಅಂತ ಅಂದೆ ಬಟ್ ಟ್ಯಾಲೆಂಟೆಡ್ ರೆಡ್ ಜೋಕಲ್ಲ ಇತ್ತೆ ರೆಡ್ ಜನ ಸಿನಿಮಾಡು ಮೆನ್ಕೊಂದುಲೇರು ಬಕ್ಕ ಬಾರಿ ಟಾಕೆಟಿವ್ ಹಾಕ್ಲಿ ಮಸ್ತ್ ಪಾತೆರೋಡು ಹಾಕ್ಲಿಕ್ಕೆ ಇರುವೆ ನೆಕ್ಕ ಪಾತೆರೋಡು ಖುಷಿ ಆಗ್ಬಿಡದೆ ಸರ್ ಬಕ್ಕ ಖುಷಿ ಆಗ್ಬಿಡು ಬಕ್ಕ ಬಾರಿ ಕ್ಲೋಸ್ ಆಪೇರು ಬಾರಿ ಬೇಗ ಕ್ಲೋಸ್ ಆಪೇರು ಒಂಜಿ ಎಡ್ಡ ಬಾರಿ ಎಡ್ಡೆ ಕ್ಲೋಸ್ ಆಪೇರು ಬಕ್ಕ ಎಡ್ಡ ಟ್ಯಾಲೆಂಟೆಡ್ ಜೋಕಲ್ ಅಂಚನೆ ಓಕೆ ಸರ್ ಲಚ್ಚ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ Thank you for calling. ಗಾಡ್ ಬ್ಲೆಸ್ ಯು ಈ ಆಶೀರ್ವಾದ ಇಪ್ಪಡು ಸರ್ ಥ್ಯಾಂಕ್ ಯು ಯಾಪಲ ಓಕೆ ಥ್ಯಾಂಕ್ ಯು ಸೋ ಮಚ್ మీరు మంగే మాలతోనే తిరుగుతున్నా ఎల్లి ఒప్పునాగ ಒಂದು ಬ್ಯಾಕ್ ಸ್ಟೇಜ್ ಇದೆ ಯಾನ್ ಬೂತ್ ಪಟ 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 ಪಾತ್ರ ಒಂದು ಅಲ್ಪ ಸಮೋಸ ಇತ್ತು ನಾವೇನ್ ತಿನ್ನೊಂದು ಜ್ಯೂಸ್ ಬರ್ತದೆ ಬಲ್ಲಿ ಅವರು ಒಂದು ಪ್ಯಾನ್ ಮೇರುವರ ಹೀಸ್ ಡನ್ ದಿಸ್ ಮೆನಿ ಟೈಮ್ಸ್ ಇಂಚ ಕೈದಿದ್ ಪಂಡಿರಿ ಈ ಇಂಚ ಮಲ್ತದ್ದು ಮುಪ್ಪ ಲೆಕ್ಕ ಅನ್ಪಡ ಕೊಂಚ ಮ್ಯಾಜಿಕ್ ಹಾಕೊಂಡು ತೂಲ ಒಂದು ಕಣ್ಣು ಬುಲ್ಲನ್ ಏರ್ಲಜ್ಜಿರು ಪೂರ ರೈಟ್ ಮತ್ತೆ ಆಫ್ ಮಾಡ್ತಿದ್ದು ಪೂರ ಇದಾಗಿ ಹೋಗ್ತೀನಿ ಮಂಗೆ ಅಲ್ತೊಂದು ಅಂಡ್ ಅಂಚ ಮಸ್ತ್ ಸೀನ್ ಮಾಡ್ಲೇರು ಮುಕುಲ್ ಮೇರಾಡ್ ನವೀನ್ ಅನ್ನಲ ಅಂಚನೆ ಮಂಗೆ ಅಲ್ತೊಂದಿತ್ತಿದ್ದ ಅದನ್ನ ಪಂಡದು ಬೇಕಾದ್ರೆ ತಪ್ಪೋನು ಅಂದ ಅರವಿಂದ್ ಅನ್ನ ಕಮ್ಮಿ ಅದನ್ನ ಇಂಚ ಆರ್ ಆಕ್ಚುಲಿ ಅದು ಸರ್ಕಾಸ್ಟಿಕ್ ಅದು ಕಾಮಿಡಿ ಮಲ್ತೊಂದಿತ್ತಾರೆ ಇಂಕ ಅಪ್ಪಗ ಅರ್ಥ ಒಂದಿತ್ತು ಇತ್ತೆ ಅದೇ ಎಸ್ ಲಕ್ಷ ಕಂಟಿನ್ಯೂ ಜಾಸ್ತಿ ಕೋಪ ಬರ್ಪಣ ವಿಷಯವು ಎಂಕ್ ಇತ್ತ அடுத்தது ಆಯ್ಬಿಟ್ಟಿಗಿರಪ್ಪ ಕಾಜು ಫೋಟೋ ವೆಚ್ಚ அடுத்தது ಕ್ಲೀನ್ ಆಯ್ಬಿಟ್ಟಿಗಿರಪ್ಪ ದಲ ಮಲ್ತುಂಡ ಕೋಬಾರ್ಮು ಜೋರಾರ ಬೈ ಬರ್ಪುಂಡ ಓಕೆ ಈರ್ ಅಡ್ತುಂಡ ಈರ್ ಬೇರೆ ಮಲ್ತದ್ದು ಅವಕ್ಕೆ ದಾದ ಇಲ್ಲಡಿ ಯಾನ್ ಅಡ್ಪುನ ಅಕ್ಕನೆಲ್ಲ వచ్చు ಅವು ಶೇರಿಂಗ್ ಇಡಲ್ಲ அடுத்தது ಬಕ್ಕ ಈ ಮಮ್ಮಿ ದಾದ ನಂಜರಕ್ಕ ಬರ್ದುಪ್ಪಿರ ಅವು ಗರ್ವಾರ್ಪುಣ ಇತ್ತಂಜಿ ಕಾಲ್ ಉಂಟಿಗೆ ಸರ್ಪ್ರೈಸ್ ಕಾಲ್ ಒಂದಿಲ್ಲ ಹಲೋ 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 ನಮಸ್ತೆ ನಮಸ್ತೆ ಉದರ್ ಪನ್ಪುಜರು ಗೊತ್ತುಂಡು ದಾದ ಪನ್ಪರ್ ಲಕ್ಷ ಶೆಟ್ಟಿ ಯಾರ ಬಗ್ಗೆ ಯಾನು ಇರ್ ನಮ್ಮಲ್ಲ ಅಭಿಮಾನಿ ಲಕ್ಷ ಥ್ಯಾಂಕ್ ಯು ಏರೊಂದು ಇದೀಗ ಏನ ಗುರ್ತ ತಿಕ್ಕದಿಪ್ಪಂದು ಬಟ್ ಎಂಕಿನ ಗುರ್ತ ಉಂಡು ಪಂಡೆ ನಾನು ತೂದಿತ್ತೇನು ಪ್ರಿಯಾಂಕಕ್ಕ ಏರು ಪ್ರಿಯಾ ಫ್ರಮ್ ಬಾಂಬೆ ಪಂಡ ಏನ ಇರಗೆನ್ನ ಗುರ್ತಿಪ್ಪಂದು ಪಂಡೆ ಏನು ಜಿಲ್ಕಾ ಮೂವಿದ ಶೂಟಿಂಗ್ ಹಿಡಿದು ತೂದಿತ್ತೆ ರಕ್ಷಿತಾ ಇಜ್ಜಿ ಇರಿಗೆ ಏನ ಗುರ್ತ ಇಜ್ಜಿ ಅಂದ ಪಂಡ ನೀರೇನು ದೂರ ಅರ್ದು ತೂವೊಂದಿತ್ತೆ ಶೂಟಿಂಗ್ ಹಿಡ್ ಮಾತ ನಂಗೆ ಪಾಚರ್ಯರ ಧೈರ್ಯ ಬತ್ತಿದ್ದಿ ಪೂಡಿ ಅಂತೂ ಆತ ಖತರ್ನಾಕ್ ಬಿಟ್ವೆ ನಾನು ಅವೇ ಪಂಡ ಹೀರೋಯಿನ್ ಅತ್ತೆ ಎಂಕ್ ಬಕ್ಕ ಪೋಡಿ ಗ್ಯಾಂಡ್ ಪಾಚರ್ಯರ ಅಂದಪ್ಪ ತಿನ್ಪೆ ಇದು ಮಸ್ತ್ ಪೊರ್ಲಿ ಏರ ಮಂಗೆ ಮಲ್ಪ ಇಜ್ಜಿ ಹಂಗೆ ಇಜ್ಜಿ ಅವೇ ಯಾನು ಪಾತೆರ ಇಂಚಾಣ್ಲ ಪಾತೆರ ತಿಕ್ಕು ಆತ ಅಂದಿ ಯಾನು ಪಾತೆರ ಟ್ರೈ ಮಂತನ ಕಾಲ್ ಮಾಡ್ತಾರೆ ಪುಣ್ಯ ಕಾಲ್ ತಿಕ್ಕು ನೆಂಗ್ ಕುದ್ರೆ ಈ ಕೊರ್ತಿನ ಮೀನುಂಡದ 4 ಮೀನು ಅವು ಕಿನ್ನಿದಿದ್ದು 18 ಮಾತನಿತ್ತೆ ಪೋಂಡ ಜಾಗ ಓ ಮೈ ಗಾಡ್ ಏತು ಬಂಗ ಬತ್ತದ ಅಂಚ ಪಾತೆರೈ ಶೇ ಯಾನ್ ಗೊತ್ತಾಪುನ್ ಬಂದು ಬೇತೆ ವಾಯ್ಸ್ ಮಾತಾಡ್ತೀನಿ ಈಗ ಈ ರಾಘವ ಇಬ್ರು ಗೊರ ಡೌಟ್ ಆಡ್ ಬೊಕ್ಕಲ ಯಾನು
ಆಂಡಲ ಪ್ರಿಯಾಂಕಾ ಮಾತ ಬರ್ತುನತ ಅಂದ್ಯ ಎನ್ನ ಫ್ರೆಂಡ್ ಉಳ್ಳಲ್ಲ ಅನ್ನ ಸೇಮ್ ವಾಯ್ಸ್ ಅಂಚನೆ ಬರ್ಪುಂಡಿನ್ನ ಹಂಚ ರಾಮಂತದಲ್ಲ ಮಲ್ಲ ಅಭಿಮಾನಿ ಅನಿರ್ನ ಅಂದಪ್ಪ ಇನ್ನ ಅಭಿಮಾನಿ ಥ್ಯಾಂಕ್ ಯು ಆವಿಯಾ ಅಂಕಿತಾ ಮೇಡಮ್ ಎಂಚೊಲ್ಲಾರು ಆರಾಮ ಸೌಖ್ಯ ಆತೆ ಚೊಲ್ಲಾರು ಯಾಲ್ಲ ಸೌಖ್ಯ ಅಲ್ಲ ಆಕ್ಚುಲಿ ಮಸ್ತ್ ಬಿಸಿ ಇಪ್ಪಲ್ಲ ಅನ್ನ ಪ್ರಾಜೆಕ್ಟ್ ಮೆಸೇಜ್ ಮಾಡ್ತಾರೆ ರಿಪ್ಲೈ ಮಾಡ್ತಾರೆ ಪ್ರಾಜೆಕ್ಟ್ ಅವೇ ಮೀನೆನ್ನ ಮೀನ್ ಆತ ನಿನ್ನ ಕಾಲೇಜ್ ಪ್ರಾಜೆಕ್ಟ್ ಅಲ್ದ ಏತ್ ಮೀನುಂಡು ಗೊತ್ತುಂಡು ಇಲ್ಲ ಪಾಂಡ್ ಅವೇನ್ ಮಾರಣ ಒಂಜಿ 15,000 ತಿಕ್ಕು ಅಲ್ಲೆಗ ಆತ ಮೀನುಂಡು ಅಂದ ಮಾರ್ನಟ್ಟೆ ಅಲ್ಲ ಇರ್ತದೆ ಸಾಕು ನಟ್ಟಿದ್ದೀರಿ ಎವ್ರಿಥಿಂಗ್ ಇಸ್ ಬಿಸ್ನೆಸ್ ಕರೆಕ್ಟ್ ಥ್ಯಾಂಕ್ ಯು ಅಂಕಿತಾ ಮ್ಯಾಮ್ ಓಕೆ ಓಕೆ ಥ್ಯಾಂಕ್ ಯು ಅಂಕಿತಾ ಲಕ್ಷ ಕೈಟ್ ಒಂಜಿ ಟ್ಯಾಟ್ ಉಂಡು ದಾದೆ ಬರೀತೀನಿ ಅವು ಹಿಂಗ ಇಂಚಿನ ಪನ್ಪಿಂಗ್ ಆಂಪಿಗ್ರಾಮ್ ಪನ್ಪಿರ್ ಮೋಸ್ಟ್ಲಿ ಅವೇನು ತತ್ತನ್ನ ಅಕ್ಕ ನೆರೆ ಬರ್ಲಿ ಹಿಂಗಿಲ್ಲ ನಾನು ಇಟ್ಸ್ AKKA, ಲವ್ ಅಕ್ಕಾಸ್ ಲವ್ ಓಕೆ ಅಂಡ್ ಇಂಚವು AMMA ಅಮ್ಮ ಅವು ಅಕ್ಕ ಅಮ್ಮ ಫಸ್ಟ್ ಆಟು ಅದನ್ನೆರಡು ದಿಂಬಿನ ಓಡ್ಸಿಂದ ಅಕ್ಕಲ್ ಮಲ್ತೀನಿ ಅಂಡ್ ಅವು ಕೆಟ್ಟದುಂಡು ಅವು ಪಂಡ ಮಲ್ತಿ ಪೆಟ್ಟಿಗೆ ಆಂಟಿ ಶೂಟಿಂಗ್ ಚಾರ್ದು ಓದ್ಸಿದೀನಿ ನಾವು ಆಯ್ತಾ ಮಿತ್ತದಲ್ಲಿ ಏರ್ ಬರ್ತದೆ ಅವು ಏರೆಗ್ಲ ಅರ್ಥ ಕೆಲವು ಜನ ಬಾಬು ಬಾಬಾ ಬೇಬಿ ಮತ್ತು ಓದಿರೋ ಅಕ್ಕ ಅಮ್ಮ ಬರ್ತೀನಿ ದಾನೆ ಮೋಕೇಳು ಮೋಕೆ ಉಂಡಪ್ಪ ಮೋಕೆ ಅಂಚ ಮತ್ತು ಬರೀದು ನಾನೊಂದು ನೆರಡು ದಿಕ್ಕಿರ ಬಲ್ಲಿಂದು ಓಕೆ ಒಟ್ರೆ ಟ್ಯಾಟ್ ಒಂಜಿ ಪಾಡ್ದೋಡು ಅವಳ ಧರ್ಮ ಬರ್ದೀನಿ ನನ್ನ ಫ್ರೆಂಡ್ ಆಫೀಸ್ ಓಹೋ ಓಕೆ ಇನ್ನ ಲೈಫ್ ಮಲ್ದಿನ ಚಿತ್ತ ಮಿಸ್ಟೇಕ್ ಓಡಲುಂಡ ಮಸ್ತ್ ಉಂಡಿ ಒಂಜಿ ನೆನ್ಪು ಮಲ್ಪುನಂಡ ಮಿಸ್ಟೇಕಾ ಹಾ ಏಪರ ಟಾರ್ಚರ್ ಕೊಟ್ಟು ನಾವು ಏನಿದು ಅಂಚಿನ ಯಾನ್ ಮಲ್ತಿನ ಐ ಡೋಂಟ್ ಥಿಂಕ್ ಐ ಶುಡ್ ಸೇ ಇಟ್ ಹಿಯರ್ ಇಂಚ ಮಿಸ್ಟೇಕ್ ಐ ಡೋಂಟ್ ನೋ ಹಿಂಗ ಅಂಚ ಪನ್ಪಿನಂಚಿನ ಎಜ್ಜಿ ಓಕೆ ಫೇವ್ರೆಟ್ ಮೆಮೊರಿ ಅಕ್ಕ ಒಂದು ಎಲ್ಲಿಪ್ಪನಾಗ ಕಲ್ಲ ಪೊಲೀಸ್ಗೊಬ್ಬ ಬಂದಿತ್ತ ಅಪ್ಪಗ ಬರ್ತದ ಎನ್ನ ಪಪ್ಪನ ಫ್ಯಾಮಿಲಿ ಪಪ್ಪನ ಇಲ್ಲಾಡಿತ್ತ तो ಅಪ್ಪಗ ನನ್ನ ಚಿಕ್ಕಪ್ಪನ ಜೋಕುಲ್ ಬರ್ತದೆ ನನ್ನ ಪತ್ನ ಬದಲು ತತ್ತನೂ ಕೂತ್ಪೋಯಿ तो ಬೂರ್ದು ಹಿಂಗ ಬಂಡೆ ಕಲ್ದಾಗ ಜಲ್ಲಿ ಕಲ್ಲಿತ್ತು ನಾನು ತಾಗದ ಮಂಡೆ ನೆತ್ತರ್ ಬರೋದುಂಡು So I remember the way Akka carried me all paltodu pato bultodu atollale. I can never forget that. I think appaga yan panencha kanu inka I used to think Akka is very annoying but mulu inchi radeg nirpin inka yan kaidal poi badi yan appaga onchuru sele Akka anta onatette appaga alle kirkire benana tunaga. I thought she never loved me and all. I still have that memory of just watching her all bultonulla na kite pura nettiru all joran horapud bultonulla rickshaw and I in kavuj madaperabuj I ನೆರಿಯರಲ್ಲ ಮನಸ್ಸರು ಓಕೆ ಪುಣ್ಣ ಅವು ಪೆಟ್ಟು ಪಾಡೋನಿತ್ತಲ್ಲತೆ ಎಲ್ಲಿಪ್ಪನಾಗ ಪೆಟ್ಟು ಪಾಡ್ದಿ ಅನ್ ಜೆತ್ತಿ ತೈಬೊಕ್ಕ ಮೆಲ್ಲ ಬತ್ತೆ ತೂಪಿ ಕೂಡ ಗೊತ್ತೊಂದಿಲ್ಲ ಜೆತ್ತಿ ಬೊಕ್ಕ ಅವೇನ್ ತೂಯರ Okay. Describe Corona in one word. Corona in one word? Virus. I don't think I can describe in one word. It's just a virus where we've taken it too seriously. ಪ್ರಾಯದಕ್ಲಿಗೆ ಬೊಕ್ಕ ಜೋಕ್ಲಿಗೆ ಎಫೆಕ್ಟ್ ಆಗ್ಬಿಡು ಬಟ್ ನಮ್ಮ ಜಾಗ್ರತೆಯನ್ನು ತಗೊಂಡಿತ್ತನ್ನ ಐ ಥಿಂಕ್ ಇಟ್ ಇಸ್ ನಾಟ್ ಅ ಬಿಗ್ ಡೀಲ್ ಇತ್ತೆ ಒಟ್ಟಿಗ್ಲ ಪೋನಾಗ ಓಕೆ ಈ ಸಮಯ ಲಾಕ್ಡೌನ್ ಇಯರ್ ಮಾತಾಡ್ತಾರೆ ಇತ್ತೆ ಪೋಂದಿದ್ ಜನ ಇವನ್ ಉಂಡು ಮಾತಾಡಲ್ಲ ಜನಕ್ಕೂ ಪೋಂದಿಲ್ಲ ದೇ ಆರ್ ಲುಕಿಂಗ್ ಆಫ್ಟರ್ ದೇರ್ ಸೆಲ್ಫ್ ಓಕೆ ಅಂಚ ಫೀಲ್ ಅಂಡ ಇಲ್ಲ ಪೋಪಿ ಬೆಚ್ಚ ನೀರು ಪರೋಂದಿಲ್ಲ ದೇ ಆರ್ ಡೂಯಿಂಗ್ ಆಲ್ ಕಷಾಯ ಅವು ಮಾತ ಪರೋಂದಿಲ್ಲ ಅಕಲ್ನ ಖುದ್ಕಿ ಟೆನ್ಷನ್ ಇತ್ತನ್ನ ಮಲ್ತೊಂಡ್ವೇರ್ ಜನಕ್ಕೂ ಐ ಡೋಂಟ್ ಥಿಂಕ್ ಅಕ್ಕನ ಒನ್ ವರ್ಡ್ ಡಿಸ್ಕ್ರೈಬ್ ಮಾಡ್ಕೊಂಡ I don't think one word can describe her. My strength. Okay. Success pandadade. Complicated. Success is something you're happy about it.
ಖಾಲಿ ಇಲ್ಲು ಕಟ್ಟುನು ಬಂಗ್ಲೋ ಅವು ಒಂದು ನೋ ಪೀಸ್ ಆಫ್ ಮೈಂಡ್. ಓಕೆ ఈయన సక్సెస్ ఓడిముట్ట అండ ఇష్టం అనుకోరు పండ ఓడిముట్ట ఇప్పుడు తినవరు. I want to make my sister feel about me. That is where I think. ఓకే ఈ లాస్ట్ ర్యాపిడ్ ఫైర్ క్వశ్చన్. Okay. ఆర్ యు సింగిల్? Yeah. అక్కలైన Not fortunate. I'm fortunate enough, but I just don't want to be. ಓಕೆ ಕೇನುಶಿಕ್ ದಾಯಂತ ಓಕೆ ಹಿಂದಿಡು ಸ್ಟೋನ್ ಡೈರೀಸ್ ಬಂದೊಂಜಿ ಸಿನಿಮಾ ಬರೊಂದುಂಡು ಅಂಡ ಶೂಟಿಂಗ್ ಆಂಡ ಎಂಚಿನ ಕತೆ Shooting complete ಆತಂಡು ಇತ್ತ ಲಾಸ್ಟ್ ಮೂಮೆಂಟ್ ಡೈರೆಕ್ಟರ್ ಫೀಲ್ ಅಂಡ್ಕಿ ಕ್ಲೈಮ್ಯಾಕ್ಸ್ ಒಂದು ಶೂಟ್ ಚೇಂಜಸ್ ಮಾಡ್ಬೇಕು ಒಂಜಿ 2 ದಿನ ತ ಶೂಟ್ ಉಪ್ಪು. ಓಕೆ ಅವು ಏ ಪನ್ ಗೊತ್ತು ಲಾಕ್ಡೌನ್ ದಾತ್ರ ಅವಲ ಪೆಂಡಿಂಗ್ ಗುರಿನಿ. ಓಕೆ ದಾದಾ ಒನ್ ಲೈನ್ ಸ್ಟೋರಿ ಇರ್ನ ಕ್ಯಾರೆಕ್ಟರ್ ದಾದಾ ಇಟ್ಟು ಯಾನ್ ಮಸ್ತ್ ಕ್ಯೂರಿಯಾಸಿಟಿ ಇತ್ತಿನ ಪೊಂಡು ಇಂಕ್ ಪ್ರತಿಯೊಂಜಿ ಬಗೆ ವಿಷಯ ಗೊತ್ತು ಪಡ ಅಂಚ ಮಸ್ತ್ ಕ್ಯೂರಿಯಾಸಿಟಿ ಇತ್ತಿನಲ್ಲಿ ಅವೇ ಕ್ಯೂರಿಯಾಸಿಟಿ ನನ್ ಕೆಟ್ಟವನು ಪಂಡ ಏನೊಂಜಿ ಕಡೆ ಕೆಟ್ಟದು ಐದು ಬೊಕ್ಕ ಇಂಚ ಸ್ಟ್ರಗಲ್ ಮಾಡ್ತದೆ ಹೌ ಐ ಟ್ರೈ ಟು ಗೆಟ್ ಔಟ್ ಆಫ್ ಇಟ್ ಇಸ್. ಓಕೆ ಇಂದು ಹಿಂದಿ ಮೂವಿ ಹಾ ಪಂಡ ಬಾಲಿವುಡ್ ಎಂಕ್ ಡೈಲಾಗ್ ಇಜ್ಜೆಟ್ ಹಿಂದಿ ಪಂಡ ಒಂಜಿ ಕಡೆ ಟೋಲ ಉಂಡೊಂದು Okay. ಒಂಜಿ ಲೈನ್ ಕಾಲೇಜ್. ಓಕೆ ಈ ಮೂವಿ ಗಿರಣ ಪರಿಚಯ ಮಲ್ತೀನಿ ಇರು ಒಂಚು ಕೋಆರ್ಡಿನೇಟರ್ ಇರ್ತಾರೆ ಆರ್ ಆಕ್ಚುಲಿ ಬೇತ ಮೂವಿಗನ್ ಪಾತೇನಿ ಬೊಕ್ಕ ಅವು ಟೈಮ್ ತಗೊಂಡೊಂದು ಅವೇ ಡೈರೆಕ್ಟರ್ ಕುಡೊಂದು ಸ್ಕ್ರಿಪ್ಟ್ ಇಮಿಡಿಯೇಟ್ ಸ್ಟಾರ್ಟ್ ಮಾಡ್ತಾರೆ. ಇದು ಫಸ್ಟ್ ಕನ್ನಡ ಮೂವಿ ಮಾಡ್ತಾರೆ అయితే ತುಳುತ್ತಲ್ಲ ಒಂಜಿ ಟೀಮ್ ಒಂಜಿ ಆಲ್ಬಮ್ ಸಾಂಗ್ ಮಾಡ್ತಾರೆ ಹಿಂದಿದ ನುಪುರ ತೂಯರ ಪೊಂಡ ಹಿಂದಿದ ಒಂಜಿ ಆ ಒಂಜಿ ಅಕಲ ಶೂಟಿಂಗ್ ಮುಕ್ಲಾದಿಪ್ಪು ಎಂಚ ಉಂಡ ಒಂಜಿ ಟೀಮ್ ಆಕ್ಚುಲಿ ಪೂರ ಕರ್ನಾಟಕದ ಟೀಮ್ ಎಪ್ಪುನು ಡೈರೆಕ್ಟರ್ ಅವನ್ ಹಿಂದಿದ ಒಂದು ಪನ್ನೋಡ ಆಕ್ಚುಲಿ ಒಂದು ಉಲ್ಟಾ ಉಂಡು ಸ್ಟೋನ್ ಡೈರಿ ಹಿಂದಿನ ಅಂಡಲ್ಲ ಟೀಮ್ ಕನ್ನಡ ಇತ್ತೀನಿ ಜಿಲ್ಕಾ ಕನ್ನಡ ಹಿಂದಿ ಅಂಡ್ ಮರಾಠಿ ಸೊ ಕನ್ನಡಡು ಹಿಂದಿಡು ಮರಾಠಿಡು ಬೆತೆ ಬೆತೆ ಟೇಕ್ ಗೆತ್ತದ ಶೂಟಿಂಗ್ ಆತೀನಿ. ಸೊ ಒಂದತ್ತ ಒಂಜಿ ಟೇಕ್ ಒರ ಕನ್ನಡ ಡೈಲಾಗ್ ಪನ್ಪಿನ್ ಒರ ಹಿಂದಿ ಡೈಲಾಗ್ ಪನ್ಪಿನ್ ಕೂಡ ಮರಾಠಿ ಡೈಲಾಗ್ ಪನ್ಪಿನ್ ಅಂಚ ಐತೀನಿ. ಅಂಡ್ ಜಿಲ್ಕದ ಟೀಮ್ ಆಕ್ಚುಲಿ ಹಿಂದಿ ಪೂರ ಬೊಂಬೈದಕುಲ್ ಮೋಸ್ಟ್ ಬೊಕ್ಕ ಒಂಚೂರು ಆರ್ಟಿಸ್ಟ್ ನಕುಲ್ ಮುಲ್ತಾ ಬಾಕಿದ ಪೂರ ಬೊಂಬೈದ ತೋ ಅವು ಅಂಚ ಇತ್ತು ಮೋಸ್ಟ್ ಪ್ರಾಬಬ್ಲಿ ಅವು ಬಾಂಬೆದ ಟೀಮ್ ಇತ್ತೀನಿ ಪನ್ನೋಲಿ. ಜಿಲ್ಕಾಡ್ ಆರ್ಟಿಸ್ಟ್ ವೈಸ್ ಎಂಕ್ ಜಾಸ್ತಿ ಇತ್ತು ಜರ್ದ ಬಟ್ ಏನ ಸೋಲೋ ಇರ್ತೀನಿ ಹತ್ರ ಒಡ್ತಿನೇ ಶೂಟಿಂಗ್ ಇರ್ತೀನಿ. ದ ಟೀಮ್ ವಾಸ್ ವೆರಿ ನೈಸ್ ಸ್ಟೋನ್ ಡೈರಿದ ಆ್ಯಂಡ್ ಮಸ್ತ್ ಇಂಚ ಡಿ.ಒ.ಪಿ ಮಸ್ತ್ ಎಡ್ಡೆ ಇರ್ತಾರೆ ಆರಿಗೆ ನಿರೊಂದಿತ್ತಾರೆ ಅವರ ಈ ಕೆಲವು ರೋಪ್ ಶಾರ್ಟೆಡ್ ಮಾತ ಯಾನ್ ನೇಲೊಂದು ಆ ಮಲ್ಲಿಜಿ ತೊಂದರೆಜಿ ಮಲ್ಪ್ಲೆ ಆರ್ ನಿಕ್ಕ ಸಾಕ ಒಂದು ಇಂಚ ಶುಡ್ ಟೇಕ್ ರೆಸ್ಟ್ ಅಂಚ ಪಂಡತೆ ಬೊಕ್ಕ ಬೂರ್ದು ಬೆರಿ ಬೋಲಿ ನಾನು ಓ ವೆರಿ ಬೊಲಿದಿತ್ತನ ಅಬ್ಬಗ ಬತ್ತು ಮಸ್ತ್ ನೆರ್ದಿತ್ತೇರಿ ಅನಿಕ್ ಪನ್ನೊಂದಿತ್ತದ ಜನಕಲ್ನ ಕಣ್ಣು ಬುರುಂಡು ತೂಲ ಜನಕಲ್ನ ಕಣ್ಣು ಬುರುಂಡು ಈ ಅಂಚ ಮಲ್ಪೋಡ್ಸಿ ಯಾವಾಡ ಬ್ರೇಕ್ ಪನ್ನಗ ಯಾನಿಜ್ಜಿ ಒಂದು ಮುಗಿತದ ಬೊಕ್ಕ ಬ್ರೇಕ್ ದೆಪ್ಪುಗ ಅಂಚ ಒಂದಿತ್ತು. ಓಕೆ ಸೊ I don't think I can forget them. They are very good people I've met. Very nice people. ఈయన ఫేవరెట్ యాక్టర్ ఏరు? Who feel it? ಫಿಲ್ಮ್ ಓಲಾವ್ ಈರ ಫೇವರೆಟ್ ಆಕ್ಟರ್ Hindi, Kannada, Marathi. ಓಲಾವ್ ಈರ ಒರಿ ಫೇವರೆಟ್ ಒಂದು ಏನಂಡೆ ಏರ್ ಬರ್ತಾರೆ Shankar Nag. ಓಕೆ ಇತ್ತ ಇರಗೊಲ್ಲ ಈ ಹೀರೋನೊಟ್ಟಿಗೆ ನಾನು ಆಕ್ಟ್ ಮಾಡ್ಬೋಡು ಹಾ ಹೀರೋಯಿನ್ ಆದಂಡ ವಾ ಹೀರೋಯಿನ್ ಪಾಪೇರು ಒಂಜಿ ಹೀರೋ ಬೇರೊಟ್ಟಿಗೆ ನಾನು ಆಕ್ಟ್ ಮಾಡ್ಬೋಡು ಬಂದು ನಿಜ ಅಂಚ ಮಿನ್ನೊಟ್ಟಿಗೆ ಮಲ್ಪೋಡ್ ಪನ್ಪನ್ ಅಂಜಿಚ್ಚಿ ಎನಿಥಿಂಗ್ ಏರ್ಲಾ ಎನಿ ಆಕ್ಟರ್ಸ್. ಓಕೆ ಒಂಜಿ ಇಂಚಿನ ಕ್ಯಾರೆಕ್ಟರ್ ಮನ್ಪೋಡು ಪ್ಲೇ ಮಾಡ್ಬೋಡು ಬಂದು ಆಸೆತ್ತಂಡ ವಾರಿಯರ್ ಕೈಂಡ್ ಆಫ್ ಕ್ಯಾರೆಕ್ಟರ್ ಮಲ್ಪೋಡು ಯಾವಂತ ಕೂತಿಯಲ್ಲ ಬಟ್ ಐ ವಾಂಟ್ ಟು ಡೂ ಸಮಥಿಂಗ್ ಅದೇ. ಓಕೆ ನನ್ನ ತುಳು ಮೂವಿ ಇಂಡಸ್ಟ್ರಿಡ್ಲ ರಡ್ಡು ಮೂವಿ ಮಲ್ತೊಂದುಲ್ಲಾರ ಒಂಜಿ ಶಕಲಕ ಬೂಮ್ ಬೂಮ್ ನಾನೊಂಜಿ ರಾಕೆಟ್ ಶಕಲಕ ಬೂಮ್ ಬೂಮ್ ತಾತ ಶೂಟಿಂಗ್ ಕಂಪ್ಲೀಟ್ ಆತನ ರಿಲೀಸ್ ಆರೆ ಕಾತೊಂದು ಓಕೆ ರಾಕೆಟ್ ದ ಬಗ್ಗೆಲ್ಲ ಪಾತ್ರ ಆಪುಂಡು ದುಮು ಶಕಲಕ ಬೂಮ್ ಬೂಮ್ ಹಾ ಎರಿಗ ತುಳುಟ್ಟಿ ಏರ್ಲೆತ್ತಿರ ತುಳುಗು ಪಂಡರಿ ಒಳ್ಳೆ ಚಿಕ್ಕಿದ್ದಾದ್ರ ನೆಕ್ ಬತ್ತಿರ ಬಂದು ಈ ಒಂಜಿ ಟೀಮ್ ದ ಬಗ್ಗೆ ಪನ್ಪುನ ಅಂಡ ಈ ಸಿನಿಮಾ ಎಪ್ಪ ರಿಲೀಸ್ ಆವುಂದ್ಲ ಗೊತ್ತಿಜ್ಜಿ ಪನ್ಪೆ ಬಂಡೇರು ಅವೇ ಟೈಮ್ ಉಂಡು ಟೀಮ್ ದ ಬಗ್ಗೆ ಪನ್ಪುನ ಅಂಡ ಐ ಥಿಂಕ್ ಇಟ್ ಅವು ಬಿಗ್ ಬಾಸ್ ಫೀಲ್ ಇತ್ತು ಓಕೆ ಅಂಚಿನ ಕಾಂಪ್ಲಿಕೇಶನ್ಸ್ ಮಾತ ಇತ್ತಿಜಿ
ಒಂಜಿ ಇಲ್ಲಡ್ ಟೆಕ್ನಿಷಿಯನ್ಸ್ ಬಿಡ್ತು ಬಾಕಿದ ಪೂರ ಲವ್ ಅವೇ ಇಲ್ಲಡಿತ್ತ ನಮ್ಮ ಶೂಟಿಂಗ್ ಥ್ರೂ ಔಟ್ ದ ಶೂಟ್ ಫಸ್ಟ್ 29th November till 27th of December ನಮ್ಮ ಪೂರ ಅವು ಇಲ್ಲಡ್ ಶೂಟಿಂಗ್ ಓಲಿತ್ತನ ಅವೇ ಇಲ್ಲಡಿತ್ತಿ ಮಾತೆ ಲವ್ಲಿ ಸ್ಟೇ ಅಂಡ್ ಅವು ಒಂಜಿ ಫ್ಯಾಮಿಲಿ ಲಕ ಸುರುಟ್ ಒಂಜಿ 4 ದಿನ ಕಿರ್ಕಿರ ದೇವರೇ ಈ ಜನಕಲ್ ನೊಟ್ಟಿಗೆ ಎಂಚ ಒಪ್ಪುನೊಂದು ಇಲ್ಲಡೆ ನಮ್ಮ 3 ಜನ ಅವಳು ಪೂರ ಇಂಚ ಲೈನ್ ಪಿದ ಜಗಲಿಡಿಂಚ ಲೈನ್ ಬೆಡ್ ಪಾಡ್ದು ಪೂರ ಅಂಚ ಜೆತ್ತೊಂದಿತ್ತ ನಮ್ಮ ಬಟ್ ಸ್ಟಾರ್ಟಿಂಗ್ ಒಂಜಿ 2 ದಿನ ಸತ್ಯ ಯಾನೆನ ಅಲ್ಪ ಮಣಿಪಾಲ್ಡ್ ಒಂಜಿ ಹೋಟೆಲ್ ಉಂಡೆನ ಫ್ರೆಂಡ್ಸ್ ಆಗನೆ ಅಲ್ಪ ಬುದ್ ಬುಲ್ಪರೆಲ್ಲ ಬುಲ್ತಿದ್ದೆ ಇಂಕ ಪೂಜ ಅಂಡ್ ಫಸ್ಟ್ ತುಳು ಸೆಟ್ ಆತ ಹೆಂಗ್ ಗೊತ್ತಿತ್ತು ಜೆಂಚ ಎತ್ತನೊಂದು ಇಟ್ಸ್ ಮಸ್ತ್ ಡಿಫ್ರೆನ್ಸ್ ಉಂಡು ತುಳು ಸೆಟ್ ತುಳು ಮೂವಿ ಸೆಟ್ ಕನ್ನಡ ಮೂವೀಸ್ ಡಿಫ್ರೆನ್ಸ್ ಅಲ್ಪ ಕಮ್ ಸೆ ಕಮ್ ಬೇಲೆ ಹಣ್ಣು ಮುಗಿದ ಕಟ್ ಪೋಯರ್ ಒಂದಂಚ ದಿಸ್ ಇಸ್ ಅ ಲಾಟ್ ಪೀಪಲ್ ನೋ ಮೀ ಒಂಚೂರು ಪ್ರೆಷರ್ ಜಾಸ್ತಿ ಇತ್ತಂದ್ರೆ ಪಂಡ ಮಾತ್ರೆಗಳ ಅಕ್ಕನೂ ಬಿಡ್ತೊಂಡು ಮರ್ಯಾದೆ ಪಡೋದು ಪಕ್ಕ ಅವನ್ ಇಂಚ ಎಕ್ಸ್ಪ್ಲೇನ್ ಮಾಡ್ಬಿಡು ಕಾಮಿಡಿ ಪಾತ್ಯರ್ನ ಒಂದು ಅವು ತುಳು ಡೈಲಾಗ್ ಪೂರ ಹಿಂಗೆ ಡೈಲಾಗ್ ಫೀಲ್ ಒಂದಿತ್ತು ಸುರುತ ಒಂದಿದ್ದೇನೆ ಐ ಥಿಂಕ್ ಮೇ ಬಿ ಇಟ್ಸ್ ಮೈ ಮಿಸ್ಟೇಕ್ ಹಿಂಗೆ ಡೈಲಾಗ್ ಫೀಲ್ ಒಂದಿತ್ತು ಬಿಕಾಸ್ ನಮ್ಮ ಪಾತ್ಯನೇ ಪನ್ನೋದು ಪುನಃ ಅಲ್ಪ ಕನ್ನಡ ಪ್ರಾಕ್ಟೀಸ್ ಮಾಡ್ಬಿಡು ಅವು ಒಂದು ಅವು ಮಂಡಿಡು ಮುಲ್ಪ ಅಂಚ ಇತ್ತಿಜಿ ಆ್ಯಂಡ್ ಬಿಕಾಸ್ ಸ್ಪೆಷಲ್ ಥಿಂಗ್ ಎನ್ನ ಬೊಲ್ಲಿ ಚುಕ್ಕಿದ ಟೀಮ್ ಇತ್ತಿನಿರ್ದ ಹತ್ರ ದಟ್ ವಾಸ್ ಅ ಹೋಮ್ ಟು ಮೀ ಲೈಕ್ ಲಿಟ್ರಲಿ ಹೋಮ್ ಎನ್ನ ಬೇಲೆ ಮುಗಿನಿ ಆ ನಕಲೊಟ್ಟಿಗೆ ನಿಂತೀನಿ ನಮ್ಮ ಪಾತ್ರ ಒಂದು ಪತ್ತೊಂದು ಕಾಮಿಡಿ ಮಲ್ತೊಂದು ಆ ನಕಲಿ ಮಾತ್ರ ಇಲ್ಲ ಮಸ್ತ್ ಮೋಕೆ ಇತ್ತನು ಎವ್ರಿ ಒನ್ ಟು ಕೇರ್ ಆಫ್ ಮೀ ಲೈಕ್ ಎನಿಥಿಂಗ್ ಮಾತ್ರ ಓಕೆ ಶಕಲಕ ಬೊಮ್ ಎಂಚಿತ್ತಿನ ಮೂವಿಂದು ಕಾಮಿಡಿ ಹಾರರ್ ಹಾರರ್ ಹಾ ಕಾಮಿಡಿ ಹಾರರ್ ಅವು ಮೂವಿ ರಿಲೀಸ್ ಆಗಿ ಬೊಕ್ಕಾಣೆ ಏನೈತೆ ಕೆಲವು ಸೀನ್ಸ್ ಪನ್ನೋಲಿ ಅಂತ ಕಾಮಿಡಿ ಮಸ್ತ್ ಕಾಮಿಡಿ ಅದ ಹಾಂಡ್ ಯಾನ್ ಉಪದ್ರ ಕೊಡೋದೈತೆ ಯಾನ್ ಮಸ್ತ್ ಪೋಡಿಪೋಂದಿತ್ತಾನೆ ಏನೋ ಒಂಜಿ ಲೆವೆಲ್ಗೆ ಮೊಕ್ಲಿಗೆ ಆದಿತ್ತನ್ಗೆ ಹೆಂಗ್ ಅದನ್ನ ಪೊಸೆಸ್ ಆತನ ಬಿಕಾಸ್ ಅವು ಇಲ್ಲಿ ಇತ್ತು ಪೊರ್ಲು ಅದು 400 years old house and so beautiful architectures and all ಉಲಾಯ್ದಪುರ ಆ ಮರದ ಆ ದಾರಂದ and all that ಯಾನ್ ಒರ್ತಿಯೇ ಫಸ್ಟ್ ಪಡ ಒರ್ತಿ ತಿರ್ಗಿದಿನ ಯಾನ್ ಮಾತ್ರ ಐತಿ ನಾ ಇಲ್ಲ ಪೂರ ತಿರ್ಗಿದು ಪೂರ ಕಾರ್ನರ್ ಪೋದ್ ಬೈದಿನ ತೊ ಮೊಕ್ಲಿಗ್ದೆಲ್ಲ ಬೋರ್ಡ್ ಇತ್ತನ ಶೂಟ್ ತಪ್ಪಗ ಅಂಚಿನ ಟೇಬಲ್ ಬೋರ್ಡ್ ಯಾ ಮನದ ಮಿತ್ತರ್ದಿಂದ ಕಾರ್ನರ್ ಒಂಜಿ ರೂಮ್ ಉಂಡ ಐಟಿ ಈ ಸೈಡ್ ಉಂಡು ಅಕ್ಲೆ ಡೌಟ್ ಅನ್ನೋದು ಮೊಲೆ ಇಂಚು ಗೊತ್ತೊಂದು ಮಾತಾಡ ಅಂಡ್ ಒರ ಮಿತ್ತು ಪೋಯಿನಾಲ್ ಇಂಚಿನ ಐನಿ ಆಕುಲ್ದಾದನ ನಾಡೊಂದುಲ್ಲೆ ಅಂಡ್ ಯಾನ್ ಅಲ್ಪ 1960 ಮತ್ತ ಫೋಟೋಗ್ರಾಫ್ಸ್ 18th centuries ದ ಪೂರ ಒಂದು ಪೇಂಟಿಂಗ್ಸ್ ಅಂಡ್ ಫೋಟೋಸ್ ಪೂರ ಉಂಡವ್ರು ತೋ ಅಪ್ಪಗದ ಅವು ಮೇ ಬಿ ಒಲ್ಪಡ್ದ ಇದನ್ ಗೊತ್ತುಜಿ ಬಟ್ ಅವನ್ ಪೂರ ತೂರ ಹಿಂಗೆ ಮಸ್ತ್ ಖುಷಿ ಹೋದೈತಿ ಯಾನ್ ಅವು ಯಾನ್ ತೋಜು ಲುಕ್ ಇದ ಎನ್ನ ಎಕ್ಸ್ಪ್ರೆಷನ್ ತುನಾಗ ಮೊಕ್ಲಿಗೆ ಒಂದು ಡೌಟ್ ಆಯ್ನಿ ಮೊಲೆಗದಲ್ಲ ಒಂದು ನಾಗವಲ್ಲಿದಲ್ಲ ಪೊಸೆಸ್ ಮೀನಿ ಆತಲ್ಲ ಸ್ಟಾರ್ಟಿಂಗ್ ಅಂಚೆನೆ ಏನಿದೆ ಹೆಂಗ್ ಮೂಜಿ ಗಂಡ ನೇಚರ್ಗೆ ಒಂದಿರ್ತೇನೆ ಯಾನ್ ವಾಶ್ರೂಮ್ ಬೋರೆ ಅವು ಪಿದಾಯಿ ಬಾತ್ರೂಮ್ ಪೂನ ಮದ ಮುಗುಲ್ ಪೂರ ಒಂಜಿ 2 ದಿನ ಏನನ್ನಂತ ವಿಚಿತ್ರ ತೋನಿತ್ತೆ ಏಮಣ ಈಗ ದಾಲ ಆತಿಜಿ ಮಾರೆ ಹೆಂಗ್ ಅವು ದುಂಬುದೇನ್ ಮತ್ತೆ ತೂನ ಖುಷಿ ಆಯ್ನಿ ಯಾನ ಹೆಂಗ್ ಬಂದೋಯ್ತಿ ಒಗದಲ್ಲ ಇಜ್ಜಿ ನಿಂಗೆ ಬಟ್ ಅವು ಬೊಕೊಂಜಿ ಜನ ಇಲ್ಲ ಮಸ್ತ್ ಕನೆಕ್ಟ್ ಆಗುತ್ತೆ ಐ ಆಲ್ಮೋಸ್ಟ್ ಕ್ರೈಡ್ ವೈಲ್ ಲೀವಿಂಗ್ ದಟ್ ಹೌಸ್ ಎಸ್ ರಾಕೆಟ್ ಮೂವಿ ದಿಯಾ ಹೀರೋ ಪನ್ನೊಲಿತ್ತೆ ಪೃಥ್ವಿ ಎಂಬರು ಅವರಿಗೆ ಜೋಡಿಯಾದ ಹೀರೋ ಆಕ್ಟ್ ಮಾಡ್ತಾರೆ ಸಿನಿಮಾಡು ಓಕೆ ಆ ಸಿನಿಮಾ ಚೂರಾಣಲ್ಲಿ ಶೂಟಿಂಗ್ ಆತನ 9 days ಶೂಟ್ ಆತನ ಕೊರೋನಾ ಅಂತ ಒಂತೆ ಪ್ರಾಬ್ಲಮ್ ಮಾಡಿ ಇಮಿಡಿಯೇಟ್ ಸ್ಟಾಪ್ ಮಾಡ್ತೀವಿ ಲಾಕ್ಡೌನ್ ದಪ್ಪಾಗ ಶೂಟ್ ಆವಂದಿತ್ತು ನಾನು ಏಪಾಗ ಶೂಟಿಂಗ್ ಪಿರಾ ಅವು ಗೊತ್ತುಜಿ ಡಿಸ್ಕಷನ್ ಆವನುಂಡು ಮೇ ಬಿ ಸೂನ್ ಓಕೆ ಪ್ಲಾನ್ ಆಪ ಓಕೆ ಇತ್ತೆ ನನ್ನ ನೆಕ್ಸ್ಟ್ ಫ್ಯೂಚರ್ ಇತ್ತೆ ಆಫರ್ಸ್ ಬರಂದುಂಡ ಒಂದು ಪೂರ ಬರಂದುಂಡು ಬರಂದುಂಟು ಬಟ್ ಕನ್ಫರ್ಮ್ ಆಪುಂಡು ಹೊರ ಇಜ್ಜಿ ಬರೋಣ ಆ್ಯಂಡ್ ಲಾಕ್ಡೌನ್ ಹತ್ರ ಇತ್ತಿಜಿ ಬಟ್ ಉಂಡು ಆ್ಯಂಡ್ ಕೆಲವು ಬ್ಯಾಂಗ್ಳೂರ್ ಇತ್ತಿನ ಹತ್ರ ಇತ್ತೆ ಹಿಂಗೆ ಟ್ರಾವೆಲ್ ಮಾಡ್ಪರ ಇಲ್ಲಡು ಅವದರ ಆಟೊಂದಲ್ಲಿ ರಾಜ ಹೋಗ್ಲಕಚ್ಚಿ ತೋ ಉಂಡು ತುಳು ಕನ್ನಡ ಮರಾಠಿ ಹಿಂದಿ ಎಟ್ಟೊಂಚೂರು ಚೂರಾಡಲ್ಲ ಇರಿಗೊಂಚೂರು ಕನೆಕ್ಟ್ ಉಂಡು ಎನ್ನೋಲಿ ಬೇತ ಲ್ಯಾಂಗ್ವೇಜ್ ಆಕ್ಟ್ ಮಲ್ಪುಂಡ ಆಲ್ ಲ್ಯಾಂಗ್ವೇಜ್ ಮಲಯಾಳಿ ಮಲ್ಪುಡು ಮಸ್ತ್ ಆಸೆ ಮಲಯಾಳಂ ನೈಸ್ ಮಲಯಾಳಂ ಮಲ್ಪುಡು ಮಸ್ತ್ ಆಸೆ ಉಂಡು ಬೇತೆ ಆತ ಬೊಕ್ಕ ಇಂಚ ತೆಲುಗು వెలుగుతో ಪಾತಿರ್ ಬೇರೆ ಬೊಕ್ಕ ಸೀರಿಯಲ್ ಆಫೀಸ್ ಜಾಸ್ತಿ ಉಪ್ಪುಂಡು ತೆಲುಗು ಸೈಡ್ ಅಂಡ್ ಇಂಕಿತ್ತ ಸೀರಿಯಲ್ ಮಲ್ಪರೆ ಇಜ್ಜಿ ಲೆಟ್ಸ್ ಸಿ ವಾಟ್ ಇಸ್ ದೇರ್ ಹಿಯರ್ ಅಂಡ್ ದೆನ್ ತೂಕ ಬೊಕ್ಕ ಓಕೆ ಈ ಮಾತ ಜರ್ನಿಡ್ ಏನು ನಾಂಡ
ಪಂಡ ಇರಿಗೆ ಹೆಲ್ಪ್ ಆಯ್ನಕ್ಲು ಬ್ಯಾಕ್ ಬೋನ್ ಆದಿತ್ಯನಕ್ಲು ಮುಕ್ಲಿ ಮಾತ ಏನು ನಂಡ ಏರ್ ಮಾತ ಫಸ್ಟ್ ಕನ್ನೆದ್ರು ಬರ್ಬೇರು ಅಕ್ಕ ಅಕ್ಕ ಮಾತ್ರ ಅಕ್ಕ ಫಸ್ಟ್ ಬೊಕ್ಕ ಗೋಲ್ಡ್ ಸಂತೋಷ್ ಗೋಲ್ಡ್ ದ ಒನ್ ಹೂ ಡಿಡ್ ಮೈ ಫೋಟೋ ಶೂಟ್ ಆರ್ಲ ಮಲ್ಲ ಸಪೋರ್ಟಿಂಗ್ ಬೊಕ್ಕ ಕವಿಶ ಜಿಲ್ಕದ ಹೀರೋ ಡೈರೆಕ್ಟರ್ ಅಂಡ್ ರೈಟರ್ ಕವಿಶ ಅಂಡ್ ಮಸ್ತ್ ಉಳ್ಳೇರು ಮಸ್ತ್ ಜನ ಉಳ್ಳೇರು ಓಕೆ ರೋಷನ್ ಅಕುಲ್ ಪೂರ ತುಳು ತಿಕ್ಕೊಡ್ಡ ರೋಷನ್ ಇಸ್ ದ ರೀಸನ್ ಆತ ಸೊ ಓಕೆ ಮೊಕ್ಲೆ ಪೂರ ದಾದ ಪಂಡ್ರೆ ಇಷ್ಟ ಮಲ್ಪಾರ್ ಥ್ಯಾಂಕ್ ಯು ಏಪಲ ಇತ್ತಿನೇಕ್ ಸಪೋರ್ಟ್ ಮಲ್ತೊಂದಿತ್ತಿನೇಕ್ ಆ್ಯಂಡ್ ಇಂಚಿನ ಲೊಪ್ಪನಾಗ ನಂಜಿ ಸಜೆಷನ್ ಬನ್ನಾಗ ಹೆಂಗೆ ಆ್ಯಕ್ಚುಲ್ ಅದು ಸಜೆಷನ್ ಕೊಡೋದು ಉಪ್ಪನೇಕ್ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಬ್ಲೆಸ್ಸಿಂಗ್ಸ್ ಕೊಡೋದು ಉಪ್ಪಲೇಕ ಓಕೆ ಇರೆ ಕೊರೋನಾದ ಬಗ್ಗೆ ವಸ್ತದಲ್ಲ ಕೇರ್ಲೆಸ್ ಆದಿಲ್ಲ ನಿಂಗೆ ಗೊತ್ತಾಣೆ ಕಡೆ ಪನ್ನಗನೆ ಕೇರ್ಲೆಸ್ ಪಂಡೆಟ್ ನಮ್ಮ ಜಾಗ್ರತೆ ನಮ್ಮ ಮಂತನ್ನ ಓಕೆ ಇತ್ತೆ ಆಕುಲಿನ್ ಪೂರ ಪಂಡರತ ನಮ್ಮ ಜಾಗ್ರತೆ ನಮ್ಮ ಮಂತನ್ನ ಓಕೆ ಇತ್ತೆ ಹಿರಿಯರಿಗೆ ಪೂರ ಪಂಡರು ನೆನ್ಪು ಮಾಡ್ಬೇಕು ಬಂದು ಅಕ್ಲೆಗೋಸ್ಕರ ಕೊರೋನಾದ ಸೇಫ್ ಆದಿಪ್ಪಲಿಂದ ಪನ್ಪುರಂಡ ದಾದ ಪನ್ಪರ್ ಅಕ್ಕ ಒಟ್ಟಿಗೆಲ್ಲ ಬಾಕಿದ ಗೋಲ್ಡ್ ಅನ್ನ ಶೂಟೆಡ್ ಬಿಸಿ ಉಳ್ಳೇರು ರೋಷನ್ ಅನ್ನ ಇಲ್ಲಡಿಲ್ಲೇರು ಅರ್ಪಿದೆ ಬೈಜೇರು ಸೊ ಕೇರ್ಫುಲ್ ಅದು ಪ್ಲೇ ಒಂಜಿ ಬೊಕ್ಕ ನಿಕುಲ್ ಪಿದಾಯಿ ಕೇರ್ಲೆಸ್ ಆದಿತ್ತನಲ್ಲ ಇಲ್ಲಾಕ್ ಪೋನಾಗ ಇಲ್ಲಾಡ್ ಪೇರೆಂಟ್ಸ್ ಉಳ್ಳೇರು ಪ್ರಾಯದಕ್ಲು ಉಳ್ಳೇರು ಸೊ ಅಕ್ಕಲ್ನ ಮಂಡಿರ್ದು ಇದು ಅಂತ ಜಾಗ್ರತೆ ಮಾಲ್ತೊನ್ಲೆ ಅಂತ ಸ್ಟೇ ಸೇಫ್ ಓಕೆ ಅಂಚನೆ ಲಕ್ಷ್ಯ ಏನ ಪುದರ್ ಲಕ್ಷ್ಯ ಅದೇ ಇರ್ತಿತ್ತು ಎಂಕುಲು ಲಕ್ಷ್ಯ ಅಂದ ಹೆಂಗ್ ಗೊತ್ತಾಂಡ ಲಕ್ಷ್ಯ ಏತ್ ಲಕ್ಷ ಅಂದ್ ಯಾಕೆ ನಿಜ ಎಕಡೆ ಕೇಳಿರಕುಲು ಓಕೆ ಬತ್ತರು ಪ್ರೋಗ್ರಾಮ್ ಎಡ್ಡೆ ಪಾತಿರಿಯರು ಇಂಗ್ಲೇ ಓರ ಚೈತ್ರ ಅಕ್ಕನೆ ತೂ ಲೆಕ್ಕನೆ ಆಂಡ್ ಅಂಚನೆ ಪುಲೆ ಆಕ್ಟಿವ್ ಆದಿಪ್ಪುಲೆ ನಲ್ಲಾತ ಸಿನಿಮಾ ಮನ್ಪುಲೆ ನಮ್ಮ ತುಳುನಾಡ್ದಕ್ಲು ಮಸ್ತ್ ಪೋಪಿರು ಸಿನಿಮಾ ಫೀಲ್ಡ್ಗೆ ಇರ್ಲ ಅಂಚನೆ ದಾದ ಬೊಳ್ಳಿ ಚಿಕ್ಕಿನ ಟೈಟಲ್ ಕೊಡ್ತದ ಸೊ ಅಂಚನೆ ನಲ್ಲಾತ ಮಿತ್ತು ಪೋಲೆಂದು ಎಂಕೊಲ್ಲ ಒಂಜಿ ಆಶಿಸವನು ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಾಲಿಂಗ್ ಮೀ ಆ್ಯಂಡ್ ಯಾ ಮಸ್ತ್ ನರ್ವಸ್ ಇತ್ತೆ ಬಿಕಾಸ್ ಒಂದು ನನ್ನ ಫಸ್ಟ್ ಸೋಲೋ ಇಂಟರ್ವ್ಯೂ ನಿರ್ದು ಎರಡು ಸತ್ಲೆ ನಾನು ಅಕ್ಕನೊಟ್ಟಿಗೆ ಬೋತೀನಿ ಐದು ಬೊಕ್ಕ ಮೂವಿದ ಟೀಮ್ದೊಟ್ಟಿಗೆ ಬೋತೀನಿ ತೋ ಒರ್ತಿಬೋದು ಎಂಚಿನ ಪಾತ್ರ ಅದಾದ ಗೊತ್ತಿ ಜನ ಮಮ್ಮಿ ಸ್ವರೂಪ ಅಂದಿದ್ದಾನೆ ಪೆದಂ ಪಾತ್ರ ರುಚಿ ಗೊತ್ತಾ ಅದು ಪೆದಂ ಪಾತ್ರ ರುಚಿ ಅಂದ್ರೆ ಇಂಚಿ ಮಮ್ಮಿ ತೆಲ್ತು ಪಾತಿರಿ ಇಂಚಿನ ಇತ್ತನ ತೆಲ್ತು ಬಂದಿದ್ದೇನೆ ಸೊ ಥ್ಯಾಂಕ್ ಯು ಲೆತ್ತಿನೇಕ್ ಆ್ಯಂಡ್ ಐ ಆಮ್ ವೆರಿ ಹ್ಯಾಪಿ ಫಾರ್ ಕಮಿಂಗ್ ಹಿಯರ್ ಬೊಕ್ಕ ಒಂಜಿ ಅವು ಪೊಡಿಗೆ ಎತ್ತಿನ ಒಂಚೂರು ಪೋಂಡು ಓಕೆ ಸೋಲು ಇಂಟರ್ವ್ಯೂ ಹೆಚ್ಚಾದ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಮಾತ ಕಾಲ್ ಮಲ್ತಿನಕ್ಲಿಗೆ ಏನು ಕೂಡ ತೂವೊಂದಿಲ್ಲಾರು ಇಂಚಿನ ಸಪೋರ್ಟ್ ಮಲ್ತೊಂದುಪ್ಲೆ ಆಶೀರ್ವಾದ ಎಸ್ ಅಂಚನೆ ಲಕ್ಷ ಶೆಟ್ಟಿ ಮಿರ್ಡ பொருளுத பாத்திரன்னு கேண்டரு ஆறுனா லைஃப் த ஜர்னித ಬಗ್ಗೆ கேண்டரு ಅಕ್ಕನ ಅಕ್ಕ ಮೆಗ್ದಿ ಎಂಚ ಉಳ್ಳಿருந்து ಕೇಂಡರು ಅಂಚನೆ ಯಾರು ಫಿಲ್ಮ್ ಫೀಲ್ಡ್ ಎಂಚ ಪೋಂದಿಲಿருந்து ಕೇಂಡರು ಎಸ್ ನಿಕ್ಲ ಮಾತೆರಲ್ಲ ಆಶೀರ್ವಾದ ಆರ್ನ ಮಿತ್ತು ನಲ್ಲಾತ್ ಇಪ್ಪಡು ದಯಪಂಡ ನಮ್ಮ ಊರ್ದ ಪೊಣ್ಣು ನಲ್ಲ ಒಂಜಿ ಸಿನಿಮಾ ಫೀಲ್ಡ್ ಮಿತ್ತು ಮಿತ್ತು ಪಾಡು ಆರ ಸಿನಿಮಾ ನಮ್ಮ ಮತ್ತ ತೂಕ ಬರಂದು ಅಂಚನೆ ಆರ ಅಭಿನಯದ ಬೊಳ್ಳಿ ಚುಕ್ಕಿ ತುಳು ಆಲ್ಬಮ್ ಸಾಂಗ್ ಬರಂದುಂಡು ಐನ್ ತೂವೊಂದಿಪ್ಪುಲೆ ಐತೆ ಒಟ್ಟಿಗೆ ಕಾರ್ಯಕ್ರಮ ಮುಗಿತೊಂದುಲ್ಲ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೂ ತೂವೊಂದಿಪ್ಪುಲೆ ನಮ್ಮ ಕುಳ್ಳ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.